ಲಲಲ್ಲ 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 ಲಲ. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನೆಂದು ನಗಿಸುವೆ ನಿನ್ನನು. ಇರುಳಲ್ಲಿ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲೇ ಹುಚ್ಚಿದ್ದ ಹೊಂಗನಸನು. ಜೊತೆಯಾಗಿ ನಡೆವೆನು ನಾ ಮಳೆಯನು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ಲಲಲ್ಲ ಲಲಲ್ಲ ಲಲ. ಈ ರಾತ್ರಿ ಹಾಡು ಪಿಸು ಮಾತನೆ, ನಾ ಕಂಡೆ ಇನಿದಾದ ಸವಿರಾಗವ. ನೀನಿಲ್ಲಿ ನಾನಿಲ್ಲಿ ಏಕಾಂತವೇ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ. ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಅಳಿಸದ ರಂಗೋಲಿ. ಆಸೆ ಹೂವ ಆಸೆ ಕಾದೆ, ನಡಿನಿ ಕನಸ ಹೊಸ ಬಿಡದೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾಟೇಕೆ. ರಸ ಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ. ಲಲಲ್ಲ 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 ಲಲಲ್ಲ. ಆಹಾ ಆಹಾ. ಸಾವಿರ ನೋವಿರಲಿ, ಚೀರುವ ಚಿಂತಿರಲಿ, ತವರು ಬೆಚ್ಚಗೆ ತವರೆ ಮೆಚ್ಚುಗೆ ಮೊದಲ ಹೆರಿಗೆಗೆ. ಈ ಸೀತಾಫಲ ಈ ನಾರಿ ಪದ ಸೋಕು ಮೆಲ್ಲಗೆ, ಇಂಥ ಕಂದನ ತಾರೆ ಮಡಿಲಿಗೆ. ಶಿವು ಕಲಿಕಲಿ ಅವ್ರು ಬಂದರು. ಹಾಯ್ ಶಿವ ಕಲಿ ಅವ್ರು, welcome. ದಾನೆ ಏರ್ಲೆ ಇಜ್ಜೇರಿನಿ? ಓ, ಇನಿ ಇತ್ತೆ ಇತ್ತೆ ಇತ್ತಿರಿಯೇ. ಏನ ನೆಟ್ವರ್ಕ್ ಪ್ರಾಬ್ಲಮ್ ಆದ್ ಲೈವ್ ಎಂಡ್ ಆಂಡ್ ವರಣಿ. ಐಟ್ ಕಮೆಂಟ್ ಪೂರ ಬರ್ರೆ ಸ್ಟಾರ್ಟ್ ಆದಿತ್ತಿಜಿ. ಇತ್ತೆ ಇತ್ತೀರ್ ಮಾತ ಇತ್ತೀರ್, ಸಡನ್ ಆದ್ ಲೈವ್ ಎಂಡ್ ಆಯ್ನಿ. ಐಕ್ ಕುಡೋರ ಬರ್ತೀನಿ. PHLP creation ಅವರು, ದಾನೆ ಏರ್ಲ ಇಜ್ಜೇರು? ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಆಯ್ತಾ? ಈಗ ಬಂದದ್ದು ರೀ ಮಾಡಿದ್ದು ನಾನು. ಎಲ್ಲರೂ ಬಂದವರೆಲ್ಲ ಆಗ ಹೋದ್ರು. ಇರೆಗ್ ಓನ್ ಕಂಪನಿ ಉಂಡೆ ನೆಟ್ವರ್ಕ್ ಇಜ್ಜಿ? ಒಡೆ ಓನ್ ಕಂಪನಿ ಓನ್ ಉಂಡೆಗಲ್ಲ. ಆತು ಮಲ್ಲ ಎಂಕುಲು ಕಂಪನಿ ಕಟ್ಟುನಾತು ಮಲ್ಲ ಜನ ಅತ್ತೆ ಎಂಕುಲು. ಎಂಕುಲು ಎಲ್ಲಿಯ ಜನ, ಮಧ್ಯಮ ವರ್ಗದಕುಲು ಎಂಕುಲು. ಮಲ್ಲ ಕಂಪನಿ ಕಟ್ಟಿದ ಶ್ರೀಮಂತರಾದ ಪುಣ್ಣ ಮಾತಾತ್ತೆ, ಎಂಕುಲು ಮಧ್ಯಮ ವರ್ಗದಕುಲು. ನೆಟ್ವರ್ಕ್ ಕಂಪನಿ ಇಜ್ಜಿ. ನೆಟ್ವರ್ಕ್ ಕಂಪನಿ ರೆಡ್ಡಿ ಇತ್ತು, ನೆಟ್ವರ್ಕ್ ಫುಲ್ ಇತ್ತು ನಮಕ್. ಮಾಧವ್ ಅವ್ರು ಬಂದ್ರು. ಹಾಯ್ ಮಾಧವ್ ಅವರು, welcome. Like ಕೊಡಿ, 3 like. Thank you, thank you, thank you Madhav ಅವರೇ, thank you. ಬೊಕ್ಕ ಪಂಡರೇನ ನೆಟ್ವರ್ಕ್ ಪೋ ನೆಟ್ವರ್ಕ್ ಇಶ್ಯೂ, ನೆಟ್ವರ್ಕ್ ಇಶ್ಯೂ and ಪಂಡ ನೆಟ್ವರ್ಕ್ ಒಂಜಿ ದಾದನಾ ಪ್ರಾಬ್ಲಮ್ ಆಂಡಿ, ನೆಟ್ ಪ್ರಾಬ್ಲಮ್ ಆಂಡ್. ಅಂಚ ಅಂಚ ಒಂಜಿ ಪನ್ನಿ ಮಾರ್ರೆ, ಸತ್ಯ ಪಂಡಲ್ ಇಜ್ಜತ. ಐಟ್ಲ ಕೂಡ ಎಂಗುಲ್ ಕಂಪನಿ ಕಟ್ಟುನ ಕೂಡ. ಹಾಯ್ ಸಿಸ್, ದಾದ ಅವು ನೆಟ್ವರ್ಕ್ ಪ್ರಾಬ್ಲಮ್ ಆಂಡಿ. ತಿಂಡಿ ಆಂಡ ಆಂಡ ಅಲೆಕ್ಸ್ ಅವರೇ, ಅಂಚ ಕೂಡ ಬರ್ತೀನಿ. ಜನ ಇತ್ತರ ಕಡ್ದೆಟ್ಟು ಇಶ್ಯೂ ಪಂಡ. ಅಯ್ಯೋ, ಇಶ್ಯೂ ಪಂಡ ದಾದ ಪನ್ಪಿನಿ? Problem problem problem. ನಿನ್ನ ಸವಿ ನೆನಪೇ ಅಂದಿಯೇ. ಚಂದ್ರವತಿ ಅವರು ಬಂದು ಲೈವಿಗೆ ಬಂದವರು ಲೈಕ್ ಕೊಡಿ ಆಯ್ತಾ. ಅಕ್ಕ ಅಂತ ಹೇಳ್ತಿದ್ರೆ. ಹಾಯ್ ಚಂದ್ರವತಿ ಅವರು, welcome. ಲೈವ್ಗೆ ಹೊಸಬರಾಗಿದ್ರೆ ಲೈಕ್ ಕೊಡಿ, ಇಲ್ಲದ್ರೆ ಮತ್ತೆ ಸಬ್ಸ್ಕ್ರೈಬ್ ಆಗಿ ಆಯ್ತಾ. ಹೊಸಬರಾಗಿದ್ರೆ. ಅಂದು ಸಿಸ್ವಾನ ಅಂದಿಯೇ ಸಡನ್ ಒಂದು ಜನ ಇತ್ತೀರ ಕಡೆ ಮಸ್ತ್ ಇತ್ತ ಪೂರ ಪೋಯರು. ನಿನ್ನ ಸವಿ ನೆನಪೇ, ನಿನ್ನ ಸವಿ ನೆನಪೇ ಮನದಲ್ಲಿ ಆರಾಧನೆ, ಪ್ರೀತಿಯ ಸವಿ ಮಾತೆ ಉಪಾಸನೆ. ಊರು ಅಲ್ಪ ಊರು ಮಂಗಳೂರು, ಕುಡ್ಲ, ಕುಡ್ಲ ಊರು ಕುಡ್ಲ. ನಿನ್ನ ಸಂಗದಲ್ಲಿ ಅಂಗಾಂಗ ಮಿಂಚಾಯಿತು, ಶೃಂಗಾರ ರಸಧಾರೆ ಹೊಯ್ಲಾಯಿತು. ನಿನ್ನ ಸವಿ ನೆನಪೇ, ನಿನ್ನ ಸವಿ ನೆನಪೇ ಮನದಲ್ಲಿ ಆರಾಧನೆ. ಇರೇನ ಸಾಂಗ್ ಪಂಡ ಸಾಂಗ್ ಪಂಡದ್ರೆ. Alex, thank you Alex ಅವರೇ, thank you so much. ಇರೇ ಕೊಂಚ ಸಾಂಗ್ ಇಷ್ಟ ಆಪುಂಡು, ಅವೇ ಖುಷಿ ಎಂಕು. ಚಾ ಪರಿಯರ ದಾದ ತಿಂಡಿ ಚಂದ್ರಾವತಿ ಅವರೇ? ನಮಗೆ ಚಪಾತಿ, ದೋಸೆ ಎರಡು ಕೂಡ ಇತ್ತು. ಯಾರಲ್ಲಿ ಸೌಂಡ್ ಮಾಡೋದು? ನಾವೆಲ್ಲ ಸೌಂಡ್ ಮಾಡೋದಿಲ್ಲಪ್ಪ, ನಾವು ಪದ್ಯ ಹೇಳುದು. ಧನು ಅವರೇ, ಧನು ಅವರೇ, ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಚಂದ್ರಾವತಿ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಮಾತೇನಲ್ಲ ಚಾಂಡ ತಿಂಡ್ರಂಡ. ಏನಾಯ್ತು ರೀ, ಲೈವ್ ಕ್ಲೋಸ್ ಆಯ್ತು? ಹೌದು, ನೆಟ್ವರ್ಕ್ ಪ್ರಾಬ್ಲಮ್. ಶಿವಿ ಅವರೇ ಬಂದ್ರಲ್ಲ, ನಾನು ಹೇಳಿದೆ ಎಲ್ಲರೂ ಹೋದ್ರು ಅಂತ. ನೆಟ್ವರ್ಕ್ ಸ್ವಲ್ಪ ಪ್ರಾಬ್ಲಮ್ ಆಯ್ತು, ಈಗ ಪುನಃ ಬಂದೆ. ಇನ್ನು ಯಾವಾಗ ಪ್ರಾಬ್ಲಮ್ ಆಗ್ತದೆ ಗೊತ್ತಾಗುದಿಲ್ಲ ಮಾರ್ರೆ. ತಿಂಡಿ ಆಡ್ ಬಂದು ಮತ್ತೆ ಕೂಗುತ್ತಾ ಇದ್ದೀರಾ? ನಾನಾ? ನಾನು ಕೂಗುದೆ ಮಾರ್ರೆ, ಮತ್ತೆ ಎಂತ ಮಾಡುದು ಕೂತ್ಕೊಂಡು ಇಲ್ಲಿ, ಅಲ್ವಾ? ನಾನು ನಗ್ತಾ ಇದ್ದೇನೆ ಧನು ಅವರೇ, ನಿಮ್ಗೆ ಕೂಗಿದಾಗೆ ಕೇಳಿಸ್ತದೆ ಅಲ್ವಾ? ಧನು ಅವರೇ, ಚಾನಲ್ ಇದೆಯಾ? ಚಾನಲ್ ಉಂಡೆ. ಈರು ದುಮ್ಮು ಬರೋದಿತ್ತಲ್ಲ ಧನು ಆರೇನಾ? ಹೌದಾ ಮಾರ್ರೆ, ಹೌದೌದು. ತನುವು ಮನವೂ ಇಂದು ನಿಂದಾಗಿದೆ, ಆಸೆಯು ಎದೆಯ ತುಂಬ ತುಂಬಿ, ಏನೋ ಉಲ್ಲಾಸ, ಏನೋ ಸಂತೋಷ ಇದೇನೋ. ಧನೋನ್ ಹೌದು ಮಾರ್ರೆ ಅಂತ ಹೇಳಿದೆ. ಹತ್ತಿ ಇದು ಆರ್ನ ಭೂತ ಓಡಿ ಎಂಚಿನಿ. ಮಸ್ತ್ ಅಪರೂಪದ ಇರು ಚಂದ್ರ ಇರೆಗ್ ರಾಧೆ, ಇರೆಗ್ ಚಳಿ ಆಪುಜಿ ಬಕ್ಕ? ಚಳಿ ಆಪುಂಡು ಮಾರ್ರೆ. ಚಳಿ ಈತ ಉದ್ದ ಕೈತ ಪೂರ ಅಂಗಿ ಪಾಡೊಂದು ಬೈದಿನಿ. ಚಳಿ ಆಪುಂಡು ಬಕ್ಕ. ಯಾಲ ಮನುಷ್ಯರತ ಮಾರ್ರೆ, ಚಳಿ ಆವಂದೆ ಕಲ್ಲು ಬಂಡನ. ಚಂದ್ರಾವತಿ ಅವರೇ, ನನಗೆ ಕೂಡ ಚಳಿ ಆಗ್ತದೆ, ಚಳಿಗಾಲ ಅಲ್ಲ ಈಗ. ಹಾಯ್ ರೀ, ಹೇಗಿದ್ದೀರಾ? Happy new year. Tushant ಅವರೇ, ನಿಮ್ಗೆ ಕೂಡ happy new year. ಹೇಗಿದ್ದೀರಾ ನೀವು? ನಿಮ್ದು ಲೈವ್ಗೆ ಬರ್ಲಿಕ್ಕೆ ಆಗುದಿಲ್ಲ ಮಾರ್ರೆ. ಆಹಾ, ಓಹೋ, ಲಾ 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 ಅಂತ ಹೇಳ್ತಾ ಇದ್ದಾರೆ ಅಲೆಕ್ಸ್ ಅವರು. ತುಷಾಂತ್ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಗಿರಿಗೌಡ ಅವರು ಬಂದರು. ಹಾಯ್ ಗಿರಿಗೌಡ ಅವರೇ, welcome. Good morning, happy new year. ಯಾರೆಲ್ಲ ಹೊಸಬರ ಹೊಸಬರು ಬಂದಿದ್ದೀರಾ ಎಲ್ಲರೂ ನನ್ನ ಚಾನಲ್ಗೆ ಸಬ್ಬಾಗಿ ಆಯ್ತಾ. ಹಾಗೆ ಲೈವಿಗೆ ಒಂದೊಂದು ಲೈಕ್ ಕೊಡಿ. ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ? ಹ್ಮ್ ಹ್ಮ್ ಹ್ಮ್. ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ. ಸುಳ್ಳು ಹೇಳಬೇಡಿ, ನಿಮಗೆ ಕಾಲ್ ಬಂತು. ಹೌದು, ಕಾಲ್ ಬಂತು, ಕಾಲ್ ತೆಗಿಲಿಕ್ಕೆ ಆಗಲಿಲ್ಲ. ಅದು ಕೂಡ ಇದಾಯಿತು, ಕಾಲ್ ತೆಗಿಲಿಕ್ಕೆ ಆಗಲಿಲ್ಲ. ಮತ್ತು ನೆಟ್ ಹೋಯಿತು. ಮತ್ತು ನಾನು ಪುನಃ ಲೈವ್ಗೆ ಬರುವಾಗ ನಿಮ್ಮದೆಲ್ಲ ಕಮೆಂಟ್ ಎಲ್ಲ ಕಾಣ್ತಾ ಇರಲಿಲ್ಲ. ಹಾಗೆ ಲೈವ್ ಎಂಡ್ ಮಾಡಿ ಪುನಃ ಬಂದದ್ದು. ಹಾಗೆ ಅದು ನೆಟ್ವರ್ಕ್ ಇಶ್ಯೂಗೆ ಸೇರ್ತದೆ. ಅದು ರೀಕನೆಕ್ಟ್ ಆಯಿತು ಲೈವ್, ಆದರೂ ಕೂಡ ನಿಮ್ಮದು ಎಲ್ಲ ಕಮೆಂಟ್ ಮೆಸೇಜ್ ಎಲ್ಲ ಯಾವುದು ಕಾಣ್ತಾ ಇರಲಿಲ್ಲ. ಅದಕ್ಕೆ ಲೈವ್ ಎಂಡ್ ಮಾಡಿದ್ದು. ಹೇಗಿದ್ದೀರಾ? ಅದೇ ಫೋನ್ ಬಂತು, ಫೋನ್ ತೆಗಿಲಿಕ್ಕೆ ಕೂಡ ಆಗಲಿಲ್ಲ, ಮಾತಾಡ್ಲಿಕ್ಕೆ ಆಗಲಿಲ್ಲ, ಹಾಗೆ ಆಯಿತು. ದುಮ್ಮದ ಕಾಲದ ಪೆಟ್ಟು ಮನ್ಪನಾಗ ಪೆಟ್ಟು ತಪ್ಪಾರೆ ಕೈಟು ಒಂಜಿ ಅಸ್ತ್ರ ಪತನ್ವೇರ, ಅವು ಈರ್ನ ಕೆಬಿಟುಂಡು ಒಂದಂತು ಇತ್ತೆ. ನಾವೇನು ಕೆಬಿತ ಇಯರಿಂಗ್ ಅದು ಮಲ್ದೆ, ಆ ಅಸ್ತ್ರನ ಕೆಬಿಟು ಒಂದೆ ಅರ್ಜೆಂಟ್ ಏರಲ್ಲ ಮತ್ತನ ಪೆಟ್ಟೆ. ಇವಾಗ ನಾನು ನಿದ್ದೆ ತೂಗುದು ವರ್ಕ್ ಮಾಡ್ತಿದ್ದೆ. ಅಯ್ಯೋ, ನೀವು ಎಷ್ಟು ನಿದ್ರೆ ಕಜಿರ್ತೀರ ಮಾರ್ರೆ. ನಿದ್ರೆ ಕಜೇರ್ಬೇಡಿ ನೀವು, ಆಯ್ತಾ? ನಿದ್ರೆ ನಿದ್ರೆ ಬೇಕು, ನಿದ್ರೆ ಮಾಡ್ಬೇಕು. ನನಗೆ ನಿದ್ದೆ ಬರುದಿಲ್ಲ. ನಾನು ಎಲ್ಲರಿಗೂ ಹೇಳ್ತೇನೆ, ನಿದ್ದೆ ಮಾಡಿದ್ರೆ ನನಗೆ ನಿದ್ರೆ ಬರುದಿಲ್ಲ ಹಾಗೆ. ಹರ ಹರ ಮಹಾದೇವ್ ಅವರು ಬಂದರು. ಹಾಯ್ ಹರ ಹರ ಮಹಾದೇವ್ ಅವರು, welcome. ಚಳಿಯಾನ ಜೋರು ಒಂಜಿ ಓಲ್ಡ್ ಸಾಂಗ್ ಪಲ್ಲೆ. ಚಳಿ ಬಲಿತೊಂದು ಪೋಪುಂಡು ಕಡಲುಗು ಅಂದಂದು. ಚಳಿಯಾನ ಒಂಜಿ ಓಲ್ಡ್ ಸಾಂಗ್ ಪನೊಡತ್ತೆ. ವಾ ಸಾಂಗ್ ಉಂಡು ಪಲ್ಲೆ ತುಕ. ಓ ಹೌದಾ? ಹೌದೌದು, ಈಗ ಇಲ್ಲಿ ಅಸ್ತ್ರ ಇಲ್ಲಿದೆ, ಬೇಕಾದ್ರೆ ಕೊಡ್ತೇವೆ ನಾವು. ಓ ಹೌದಾ ಅಂತ ಹೇಳ್ತಾರೆ ಧನು ಅವರು. ಹೌದೌದು ಹೌದೌದು. ಚಂದ್ರವತಿ ಅವರೇ, ಚಾನಲ್ ಇದೆಯಾ ನಿಮ್ಮದು? ದಾನೆ ಪೊಣ್ಣೆ ನಿನ್ನ ಮನಸಿಂಕ್ ತೆರಿಯುವ, ಮನಸಿಂಕ್ ತೆರಿಯಂದೆ ಪೋವಾ, ಆಸೆದಿದು ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ. ಯೋಗ ಮಾಡಿ, ನಿದ್ರೆ ಹುಡ್ಕೊಂಡು ಬರ್ತೆ. ಹೌದೌದು, ಯೋಗ ಮಾಡ್ಬೇಕಲ್ವಾ? ಯೋಗ ಮಾಡ್ಬೇಕು, ಅದು ಕರೆಕ್ಟ್ ಆಗಿ ಹೇಳಿದ್ರಿ ಧನು ಅವರೇ. ಆಕಾಶವಾಣಿ ಮಂಗಳೂರು ಈಗ ಚಿತ್ರಗೀತೆಗಳು. ಹೌದೌದು, ಆಕಾಶವಾಣಿ ಮಂಗಳೂರು ಈಗ ಚಿತ್ರಗೀತೆಗಳು. ಹಾಡುವವರು ಸಂಗೀತ ರಾಜೇಶ್. ಇಜ್ಜೀವನದಲ್ಲೇರು. ರಾಮಪ್ಪ ಅವರು ಬಂದ್ರು. ಹಾಯ್ ರಾಮಪ್ಪ ಅವರು, welcome. ಲೈವ್ಗೊಂದು ಲೈಕ್ ಕೊಡಿ. ಓ ಓ ನಮ್ಮನೆದ ಉಂಡ ದೇವರೇ. ಯಾವುದು ನಮ್ಮನೆದ ಉಂಡ ಅಂದಿ ಮಾತ ನಮ್ಮನೆದನೆ. ಕೀರ್ತಿ ಜೈನ್ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ರವಿಸಾಗರ್ ಅವರು ಹಾಯ್, ಗುಡ್ ಮಾರ್ನಿಂಗ್. ತಿಂಡಿ ಕಾಫಿ ಆಯ್ತು ಅಂತ ಕೇಳಿದ್ರೆ, ಆಗಿದೆ ಆಗಿದೆ. ತಿಂಡಿ ಕಾಫಿ ಎಲ್ಲ ಆಗಿಯೇ ಬಂದದ್ದು. ನಾವು ಹೊಟ್ಟೆ ತುಂಬಿಸ್ಕೊಂಡು ಬರುದು, ಇಲ್ಲದಿದ್ರೆ ಆಗುದಿಲ್ಲ, ಕುತ್ಕೊಳ್ಬೇಕಲ್ಲ ಇಲ್ಲಿ. ಅವೇ ಸಾಂಗ್ ಸೂಪರ್ ಅಂದಂದು. ಅವೇ ಸಾಂಗ್ ಹೆಂಗೆ ಗೊತ್ತಾಳಿ ತುಳು ಸಾಂಗ್ ಬನ್ನಾಗ ದಾನೆ ಪೊಣ್ಣೆ ಯಾವ ಯಾವ್ದಾದು ಯಾವ ಈ ಸಾಂಗ್ ಸಾಕು ಕಿವಿ ನೋವು. ರವಿಸಾಗರ್, ನೀವು ಆಗದಿಂದ ಸಾಂಗ್ ಕೇಳ್ತಾ ಇದ್ದೀರಾ? ಓಕೆ, ನಾನು ಹೊರಟೆ. ಓಕೆ ಧನು ಅವರೇ, thank you so much. ಬಂದು ಲೈವಿಗೆ ಬಂದು ಲೈಕ್ ಕೊಟ್ಟಿದ್ದೀರಲ್ಲ, thank you, thank you. Ravisagar ಅವರು ಆಗದಿಂದ ಇದ್ದೀರಾ? ಮತ್ತೆ ಎಂತ ಮಾರ್ರೆ, ಆಗದಿಂದ ಮಾತಾಡಬೇಕಲ್ಲ. ಚಂದ್ರವತಿ ಅವರೇ, ಬಾಯ್ ಬಾಯ್. ಆಂಡಿ ಚಾ ಮನದಲ್ಲಿ ಚಾ ಎನ್ನಲ್ಲ ಆಂಡಿ ಅಲ್ಲ. ಚಾ ತಿಂದರೆ ಮುಂದೆ ಬರುವುದಿಲ್ಲವೋ? ನಾನು ಚಾ ತಿಂದರೆ ತಿಂದೇ ಬರುದು. ತಂಗಿ ನಿನ್ನ ನಗುವಲೊಂದು ಪುಟ್ಟ ನಗುವಿದೆ, ಆ ನಗುವಿಗಾಗಿ ತವರು ಕಾದಿದೆ. ಮತ್ತೆ ಏನ್ರಿ ಮಾಡುದು ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಮಾರುತಿ ಅವರು ಬಂದರು. ಹಾಯ್ ಮಾರುತಿ ಅವರೇ, welcome. Maruti ಅವರೇ, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆ ಹೊಸಬರಾಗಿದ್ದರೆ ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯ್ತಾ, ಸಬ್ಸ್ಕ್ರೈಬ್ ಆಗಿ ಆಗಿ ಆಯ್ತಾ. ರವಿ ಸಾಗರ್ ಅವರು ನನಗೆ ಡುಮ್ಮಿ ಹೇಳುದು ಮಾರ್ರೆ. ನಾನು ಡುಮ್ಮಿ ಆಗಿದ್ದೇನೆ ರವಿ ಸಾಗರ್ ಅವರೇ. ದಾದ ಸ್ಪೆಷಲ್ ಇನಿಯಾ? ಇನಿ ಚಪಾತಿ ದೋಸೆ ಪೂರ ಡುಮ್ಮಿ ಪನ್ಪಿನಿ. ಹೆಂಗೆ ಖುಷಿ ಆರಿ ನಾನು ತೂದು ಬಲ್ತೀನಿ. ಏರು ಧನುವ ಧನು ಇರೇನು ತೂದು ಬರ್ತೀನಿ ಇಜ್ಜಿ ಯಾರು ಬತ್ತದ ಪೋಯಿನಿ. ನೀವು ತುಂಬ ಒಳ್ಳೆ ವ್ಯಕ್ತಿ. ಹೌದಾ? Thank you, thank you, thank you, thank you. ಆದರೂ ಕೂಡ ನನಗೆ ಡುಮ್ಮಿ ಹೇಳ್ತೀರಲ್ಲ ಮಾರ್ರೆ. ತಂಗಿ ನಿನ್ನ ಕಣ್ಣಲ್ಲೊಂದು ಪುಟ್ಟ ಕನಸಿದೆ, ಆ ಕನಸಿಗಾಗಿ ತವರು ಕಾದಿದೆ. ನೀನು ಆಡಿ ಬೆಳೆದಂತ ತೊಟ್ಟಿಲಿಲ್ಲಿದೆ, ನಿನ್ನ ಮಗುವಿನ ಗುವಿನಾಟ ನೋಡಿ ಕಾದಿದೆ. ಎಲ್ಲ ಜನ್ಮದಲ್ಲಿಯೂ ನನ್ನ ತಂಗಿಯಾಗು ನಿಂತವರು ಬೆಳಗಲು. ಯಾನ್ ಏರು ಗೊತ್ತೇ ಇಜ್ಜಿ. ಈರ್ ಏರು ಪಲ್ನೆ ಇರು ನೀಲಿತ್ತಿ ಬಕ್ಕ ಇರೆ ಗುಜಲ ಕೊರಿ ಬಕ್ಕ ಈರೆಲ್ಲ ಲೈವ್ ದುಮ್ಮುಲ ಬರೋದಿತ್ತಾರಂದ್ರೆ ಲೆಕ್ಕ ಆಣ. ಎಂಕ್ ಏರಂದು ಗೊತ್ತ ಜೈಡಿ ಬರ್ಪಿನ ಅದಿತ್ತೆ. ಈರೆಮ್ಮ ನೋಡಿ ಏರಂದು. ಡ್ಯಾನ್ಸ್ ಕರ್ನಾಟಕ ಡ್ಯಾನ್ಸ್ ಅಂತ ಹೇಳ್ತಾ ಇದ್ದಾರೆ ಕೀರ್ತಿ ಜೈನ್ ಅವರು. ಅದು ತಮಾಷೆಗೆ. ಓಕೆ, ಬೇಜಾರಾಗ ಇಲ್ಲಪ್ಪ, ಬೇಜಾರಾಗ ನಾನು ಹಾಗೆ ಇದ್ದೇನೆಯಾ. ನಾನು ಸ್ವಲ್ಪ ತೋರೆ ಇದ್ದೇನಲ್ಲ, ಹಾಗೆ. No problem. ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ ಬಾರ. ಎಸ್ ಜಾನಕಿ ಅಂತ ಹೇಳ್ತಿದ್ದಾರೆ. ಹಾರ್ಟ್ ಕೊಡ್ತಾರೆ, thank you. Hi sis, good morning ಪನಂದಿಲ್ಲ Preethi sis. Hi Preethi sis, good morning. Preethi sis, ಚಾಪರೇರಾ ತಿಂಡಿ ತಿಂಡರಾ? ದಾದ ತಿಂಡಿ? ಲೈಕ್ ಡನ್ ಪನಂದಿಲ್ಲ. Thank you Preethi sis, thank you. ದಾದ ತಿಂಡಿ ಮಲ್ತಾರಿ ಪ್ರೀತಿ ಸಿಸ್? ದಾದ ತಿಂಡಿ ಚಾಂಡ ಆಂಡಿ ಆಂಡಿ. ಯಾನು ದೋಸೆ ಮಲ್ತೆ ಬಕ್ಕ ಚಪಾತಿ ಮಲ್ತೆ. ಪರವಶನಾದೆನು ಅರಿಯುವ ಮುನ್ನವೇ, ಪರಿಚಿತನಾಗಲಿ ಹೇಗೆ ಪ್ರಣಯಕ್ಕೂ ಮುನ್ನವೇ. ತಿಂಡಿ ಪುಂಡಿ ಬನದುಲ್ಲೇರು. ಓ, ಇಷ್ಟದ ಪುಂಡಿ ಅದೇನು ಪ್ರೀತಿ ಸಿಸ್ ತೆಲ್ತೊಂದುಲ್ಲೇರು. ದಾಯಿಯ ಸಿಸ್ ತೆಲ್ಪರು. ಆಕಾಶದಾಗೆ ಯಾರು? ಹೌದೌದು, ಎನ್ನ ಗಾಡಿ ನಂಬರ್ ತೂದು ಪೋಯಿನಿ ಯಾರು. ಓ, ಇನ್ನ ಗಾಡಿ ನಂಬರ್ ತೂದು ಪೋಡಿಗೆ ಅಪ್ಪಣಾರೆಗ್. ಇತ್ತ ಗಾಡಿದ ನಂಬರ್ ತೂದ್ರೆ ಪೋಡಿದ್ ಪೋಯಿನಾರು. ಆವಲಿ ಮಾರ, ಅಂಚಿನ ದಾ ಓ ನಂಬರ್ ಅಂಚಿಂದ ಓಡಿದ ಪೋಪಿನ ಅಂಚಿನ ನಂಬರ್ ಯಾನ್ ತೂತುಜಿ. ಪ್ರೀತಿ ಸಿಸ್ ತೆಲ್ತಂದ್ರೆ ಆಕಾಶದಾಗೆ ಯಾರು ಅಂತ ಹೇಳ್ತಾರೆ ಅಲೆಕ್ಸ್ ಅವರು. ಹೌದೌದು, ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ. ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ. ಇರೆಗ್ ದಾದೆ ತಿಂಡಿ ಪನಂದ್ರೆ? ಎಂಕ್ ಚಪಾತಿ, ಯಾನ್ ತಿನ್ನಿ ನೀರು ದೋಸೆ. ಓ, ಪ್ರೀತಿ ಬಂದು ಬತ್ತೇರು. ಕುಲೆ ಕುಲೆದಾಯಿಯೇ ಕುಲೆದಾಯಿ ಅವು ನಡುಟು. ಹಾಯ್ ಪ್ರೀತಿಸ್ ಅಂತ ಹೇಳ್ತಾ ಇದ್ರೆ ಶಿವಿ ಅವರು. ಬೆಳ್ಳಿ ಬೆಳದಿಂಗಳಿನ ನಗೆಯಂತೆ, ಇಂದ್ರನ ಕುಲದ ದೊರೆ ಮಗಳಂತೆ, ಜನ್ಮ ಜನ್ಮದ ನೆನಪು ಕರೆದಂತೆ, ಅಲ್ಲೇ ಬಿಟ್ಟಳು ಮನಸ್ಸು ಬರೆದಂತೆ. ನಿನ್ನೆ ಪ್ರೀತಿಸುವೆ ಎಂದು ನನ್ನ ಪ್ರೀತಿಯ ದೇವತೆಯು ಬಳಿ ಬಂದಳು, ನನ್ನ ಹೃದಯದ ಬಾಗಿಲಿಗೆ ಬೆಳಕಾದಳು. ಶಿವಿ ಅವರ ಹಾಯ್ ಪ್ರಿನ್ಸೆಸ್ ಅಂತ. ಧನು ಹಾಯ್, ಗುಡ್ ಮಾರ್ನಿಂಗ್. ಎಂಚ ಉಲ್ಲರ್ ಕುಲ್ಲೆ ಪನೊಂದುಲ್ಲೆರ್. ಎಸ್, ನಮ್ಮ ಮಲೆನಾಡು. ಹೌದು, ಮಲೆನಾಡು. ಹೌದು, ಮಲೆನಾಡ ಹೆಣ್ಣ ಮೈ ಬಣ್ಣ, ಆ ನಡು ಸಣ್ಣ, ನುಡಿ ಚೆನ್ನ, ನಾ ಮನಸೋತೆನೆ ಚಿನ್ನ. ಯಾನ್ ಸೌಖ್ಯ ಕುಲೆ ಬನೊಂದುಲ್ಲೆರ್. ಮಸ್ತ್ ದಿನ ಆಂಡ್ ಧನುಡ ಪಾತೆರಂದೆ ಬನೊಂದುಲ್ಲೆರ್. ಅಂದ್ ಈರ್ನ ಬರೋದಿತ್ತೆರ ದೇಪಲ ಧನು ಐಕೆ ಅನ್ಕೇನು ಆರೆನ ಈರ್ ಅಂದ್ಕೇನು ಕೂಡ. ಮಲೆನಾಡಿನ ಮಳೆ ಹಾಡಿನ ಪಿಸುಮಾತಿನ ಹೊಸತನ ಸವಿದೆನ. ಓ ರಾಮ ರಾಮ, ಇದು ಎಂತ ದುರ್ವಿಧಿ! ಈ ಸಾಂಗ್ ಕೇಳ್ಬೇಕಾ? ಕುಲೆ ಕುಲೆ ಗೆಡ್ಡ ಆಪುಂಡು. ಸಾಂಗ್ ಕೇನುಡೆ ಆಪುಂಡು. ಎನ್ನಲ ಬತ್ತಿನ ಸಾಂಗ್ ಕೇನುಡೆ ಆಪುಂಡು. ಏಲ ಬೇಜಾರ್ ಮಲ್ಪೊಚ್ಚಿ, ಎಂಕ್ ಸಾಂಗ್ ಪನ್ಪಿನನೇ ಅಭ್ಯಾಸ. ಭಯಂಕರ ಮಾರ್ನೆ ಈರ್ನ ಅಂತ್ಯಾಕ್ಷರಿ. ಅಂತ್ಯಕಾರ್ಯ ಎಂಚಿನ ಅಂತ್ಯಕಾರ್ಯ ಗೊತ್ತಾವುಜಿ ಮಾರ್ರೆ. ಹಾಯ್ ಶಿವ ಬ್ರೋ. ಸತ್ಯ ಪನ್ಪೆ, ಏರ್ ಪಂದ್ ಗೊತ್ತುಜ್ಜಿ ವನದಲ್ಲೇರು. ಶಿವ ಪಂದ್ ಏರ್ದು ಗೊತ್ತು, ಎಂಕಲ ಗೊತ್ತುಜ್ಜಿ. ಏನ್ ವೈಟಿ ಯೂಸ್ ಕಮ್ಮಿ ಮಾ ಇತ್ತ ಕಮ್ಮಿಯ ವೈಟ್ ನೀರು ದಾನೆ ಕಮ್ಮಿ. ದಾನು ದನು ಚಾಪರಿ ಎರಕೆನೋದಲ್ಲೇರು ಪ್ರೀತಿಸಿಸ್. ಎಷ್ಟೋ ಚೈತ್ರಗಳಲ್ಲಿ, ಎಷ್ಟೋ ಚಿಗುರುಗಳಲ್ಲಿ ಕಂಡೆ ನಿನ್ನ ಗುರುತನ್ನು. ಎಷ್ಟೋ ದಿಕ್ಕುಗಳಲ್ಲಿ, ಎಷ್ಟೋ ಬೆಳಕುಗಳಲ್ಲಿ ಕಂಡೆ ನಿನ್ನ ನೆರಳನ್ನು. ನಿನ್ನ ನಗುವೆ ನನ್ನೆದೆಗೆ ಅಮೃತ ಕಲಶ, ನಿನ್ನ ಸ್ಪರ್ಶವೇ ಈ ಉಸಿರಿಗೆ ಮಾಯದ ಹರ್ಷ. ನಿನ್ನ ನೋಟದ ಹೊಂಬೆಳಕಲಿ ಒಂದು ನಿಮಿಷ ನಾನಿದ್ದರೆ ಅದು ನನಗೆ 1000 ವರ್ಷ ಎನ್ನುತ್ತಿದೆ ಈ ಮನಸ್ಸು. ನಿನ್ನೆ ಪ್ರೀತಿಸುವೆ ಎಂದು ನನ್ನ ಪ್ರೀತಿಯ ದೇವತೆಯು ಬಳಿ ಬಂದಳು. ಯಾನ್ ಹಾಸನ ಪ್ರೀತಿಸಿ ಸಾರ ಹಾಸನದಾರ್ಗೆ. ಯಾನ ಲೈವ್ ಬರ್ಪಿನಿ ಕಡಿಮೆ, ಸಂಗೀತ ದಿವಸ ಲೈವ್ ಮಾತ್ರ ಪರೊಂದುಲ್ಲೇರು. ಪ್ರೀತಿಸಿಸ್ ಎಂಚಿನ ಸಾಂಗ್ ಕೇನೊಡ್ಚ ಅಂಚ ವೈಟ್ ಆ ಬೊಡ್ಚಿ ಪಂದ ಆ. ಇತ್ತೆ ಇರು ಸಾಂಗ್ಗೋಸ್ಕರ ವೈಟಿ ಬುಂಡ. ಓ ದೇವಾ. ರಕ್ಷಿತ್ ವರನಲ್ಲೇ, ರಕ್ಷಿತಾ ವರನಲ್ಲೇ, ರಕ್ಷಿತಾ ಶಿವಿ ಅವರೇ ನೀವು. ರಕ್ಷಿತಾ, ರಕ್ಷಿತಾ ಅಂದಿ. ಧನು ಪಂತೆಲಿಪ್ಪೇರು. ಅಯ್ಯೋ ದೇವ್ರೆ, ಎಂಕ್ ಸಾಂಗ್ ಅತ್ತನೆ ಬೇತೆ ದಾಲ ಬರ್ಪುಜಿ. ಸಾಂಗ್ ಒಂಜಿ ಪನ್ಪಿನಿ ಯಾನ್, ಎನ್ನ ಮನಸ್ಸುಗಳ ಖುಷಿ ಆಪುಂಡು. ಎಂಕ್ ಬಾಯಿಡ್ ಬರ್ಪುಂಡು ಸಾಂಗ್ ಅಂಚ. ಓಂ ಹೃದಯ ಯಾನ್ ದುಬೈ ತೂಯೆ ಇರು. ದುಬೈ ತಾಯೇ ಪನೊಂದುಲ್ಲೆರ್. ದುಬೈಡ್ ಉಲ್ಲರ ತೀರು. ತುಶಾಂತ್ ಚಾಪರಿಯರೇ, ತಿಂಡೆ ತಿಂಡರ? ಅದಾದ ತಿಂಡಿ? ರಕ್ಷಿತ್ ಹಾಸನ ಐಕ್ ಪನ್ನಿ. ನಿಮ್ಮ ನಿಮ್ಮ ಪ್ರೀತಿ ಹಾಡಿಗೆ ಮೇಲೆ ಇರುವ ಶೀಟುಗಳು ಹಾರಿ ಹೋಗುವ. ಹೌದು, ಎಲ್ಲ ಲಕ್ಷಣಗಳಿದೆ ನಿಮ್ಮ ಹುಡುಗವರ, ಎಲ್ಲ ಲಕ್ಷಣಗಳಿದೆ. ಸೀಟ್ ಹಾರಿ ಹೋಗುವುದು ನಾನು ಅದಕ್ಕೆ ನೋಡುದು. ಈಗ ಪಕ್ಕ ಅಲ್ಲಿ ಪಕ್ಕದ ಬಿಲ್ಡಿಂಗ್ ಉಂಟಲ್ಲ, ಅದರ ಸೀಟು ಸ್ವಲ್ಪ ಎರಡು ಇದು ಹೋಗಿದೆ ಅದರದ್ದು. ಹಾರಿ ಹೋಗುವ ಎಲ್ಲ ಚಾನ್ಸ್ ಇದೆ. ಆದ್ರೆ ನನ್ನ ಹಾಡು ಕೇಳಿ ನಿಂತಿದೆ ಈಗ ಅಲ್ಲಿಯೇ. ಹಾಡು ಹೇಳದಿದ್ರೆ ಹೋಗ್ತದೆ ಈಗ. ಓ ರಾಮ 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 ರಾಮ, ಹಸಿರು ಗಿಣಿಯ ರಾಮ, ಗೂಡಿನಲ್ಲಿ ನಾನು ಬಂದಿ, ಓ ಪ್ರೀತಿಯಲ್ಲಿ ನೀನು ಬಂದಿ. ಇತ್ತೆಲ್ಲ ವರ್ಕ್ ಮಂತೊಂದುಲ್ಲೆ, ಲೈವ್ ಏನೊಂದುಲ್ಲೆ. ಆವಿ ಆವಿ ತುಶಾಂತ್ ಬ್ರೋ, ಆವು ಆವಿ. ಈನ ಏಳರೆ ಕತೆ ಲೈವ್ ಬರ್ಪೆ ಬರ್ಪೆ ಮಾತೆಲ್ಲ ಲೈವ್ ಬರ್ಪೆ. ಯಾನ್ ಶಿವಿಕಾ ಪನೊಂದುಲ್ಲೇರ್. ಪುದರ್ ಮಾತ್ರ ಬಾರಿ ಶೋಕುಂಡು ಶಿವಿಕಾನ. ಯಾನ್ ತಾರೆ ತಾರೆ ತಿನ್ನಿಯರೆ ಬರ್ಪಿನಿ. ಓ ಈರ್ ತಾರೆ ಇಜ್ಜಿ ಮೂಲು, ತಾರೆ ಪೂರ ಇಜ್ಜಿ ಎಂಗಲ್ನಲ್ಪ. ಚಾ ಬಿಜ್ಜಿ, ಚಾ ಬೈಜ್ಜಿ. ಎಂಕ್ 10:30ಗ್ ಟಿಫಿನ್ ಮನ್ಪುನು. ಓ ಆತು ಲೇಟ್ ಆಪುಂಡ ಮಾರ್ರೆ. ರಾಜೇಂದ್ರ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಾಜೇಂದ್ರ ಅವರೇ, welcome. Please ಪತಂಗವಾಗಿ ನಾಹಾರ ಬಲೆ ಫುಲ್ ಸಾಂಗ್ ಹೇಳ್ಬೋದಾ? ಇಲ್ಲ, ಗೊತ್ತಿಲ್ಲವ ಅದು. ಪತಂಗವಾಗಿ ನಾಹಾರ ಬಲ್ಲೆ, ಅದು ಗೊತ್ತಿಲ್ಲ, ಅದು ಕಲಿಬೇಕು. ಎಲ್ಲಿ ನಶೆಯೇರಿದೆ, ಕಲಿವ ಕಲಿವ. ನಾನು ಯಾವಾಗ ಕಲಿತೇನೋ ಗೊತ್ತಿಲ್ಲ. ಎಬ್ಬೆ ದಾನೂನು ನುಪ್ಪು ಉನ್ಪು ಜರ ತಾರೆ ತಿನ್ಪಿನ ಅವ್ವೇ. ಪತಂಗವಾಗಿ ನಾರಬಲ್ಲೆ ತರಂಗವಾಗಿ. ಪಾಪ ಮಾರೆ, ಶೀಟಿಗೆ ಹೊರ ಆಗಲ್ಲ, ಆರೋಗ್ಯ ಆಗಲ್ಲ. ನಟ್ಟು ಬೋಲ್ಟು ಹಾಕಿದ್ದೆ ಇಲ್ಲ, ಶೀಟ್ ಹಾರಿ ಹೋಗುತ್ತಾ ಇತ್ತು. ಅಂದಂದು ಶೀಟ್ ಮಾಡಿ ಅರ್ಧಡುಂಡಿತ್ತವು, ಅರ್ಧ ಜೀವಡುಂಡು. ದೇಶಭಕ್ತಿ ಗೀತೆ ಒಂದು ಹಾಡಿ ಅಂತ ಹೇಳ್ತಾ ಇದ್ದಾರೆ ಸುನೀತಾ ಅವರು. ದೇಶಭಕ್ತಿ ಗೀತೆ ಬೊಡೇರೆಗ್ ದೇಶಭಕ್ತಿ ಗೀತೆ ಪನ್ನಾಗ ना भूलेंगे हमारी वतन, ना हटेगी हमारी कदम, हिंदू हो या मुस्लिम मिलके गाए कसम, हम बोलेंगे वंदे मातरम। ये शहीदों का संदेश है, अपनी यादों में वो अमर है। ईश्वर अल्लाह हो, राम या रहीम हो, सबका एक ही भारत देश है। ना भूलेंगे हमारी वतन, ना हटेगी हमारी कदम, हिंदू हो या मुस्लिम मिलके गाए कसम, हम बोलेंगे वंदे मातरम। ಹಾರಿ ಹೋದ್ರೆ ಗಣೇಶಪುರದಲ್ಲಿ ಕೆಳಗೆ ಬೀಳ್ತದೆ. ಹೌದೌದು, ಬೀಳ್ತದೆ, ಖಂಡಿತ ಬೀಳ್ತದೆ. ರವಿ ಪೂಜಾರಿ ಅವ್ರು ಬಂದರು, ಹಾಯ್ ಅಂತ ಹೇಳ್ತಾರೆ. ಹಾಯ್ ರವಿ ಪೂಜಾರಿ ಅವರು, welcome. ಅವು ತಾರೆ ಹತ್ತು ತಾರೆ ಬರೋನಲ್ಲಿ. ರವಿ ಪೂಜಾರಿ ಅವರೇ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ ನಿಮ್ದು? ರವಿ ಪೂಜಾರಿ, ನೀವು ಹೊಸಬರಾಗಿದ್ರೆ ಒಂದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿ ಆಯ್ತಾ, ಲೈಕ್ ಕೊಡಿ. ಮತ್ತೆ ಶುಂಠಿ ತಾರೆ ಸೀರೆ ಮಂಡೆ ತಲೆ ತಲಾ ಪನ್ನದಲ್ಲಿ ದಾದಿ ಇದನ್ನು. ನಂದು ಪಂಡ ಇಂಡಿಯನ್ ಟೈಮ್ 1 ಗಂಟೆ ಆಗಿರ್ತದೆ. ಒಪ್ಪದೇವ್ರೆ 1 ಗಂಟೆ ನಾಷ್ಟ ಮಲ್ಪ 1 ಗಂಟೆ ಒನಸ್ಸು ನೋಡು ಮಾರ್ರೆ. ನಾನು ತೆಲ್ತೊಂದುಲ್ಲೇರು. ರಾಜೇಂದ್ರ ಅವರು ನಾ ಕೊಡದ ದಾದ ಮುಂದಿನ ಗೊತ್ತಪ್ಪಜಿ. ಈನ ಲೈವ್ಗೆ ಒಂಜಿ ಸ್ಟಿಕ್ ಬರಂದು ವೈಟ್ ಅಬ್ಸರ್ವ್ ಮಲ್ಪುನು ವೈಟ್ ಲ್ಯಾಪ್ಟಾಪ್ ಕ್ಲೋಸ್ ಮಲ್ತದ್ದು ಜೆಪ್ಪೆ ಒಂಜಿ ದಾದಿ ಸ್ಟ್ರೈಕ್ ಸ್ಟ್ರೈಕ್ ದಪ್ಪ ವಿಷಯ ದೆಪ್ಪೊಚ್ಚಿ ಮಾರ ಸ್ಟ್ರೈಕ್ ಬರ್ಚಿ. ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೆ ನನ್ನೆನ. ಟ್ಯೂಬ್ ಲೈಟ್ ಸ್ವಿಚ್ ಆಲ್ ಉಂಡು ಪನಂದುಲ್ಲೆ. ಪ್ರಿನ್ಸಸ್ ಹೇಳ್ತದಲ್ಲ ಇಂಡಿಯನ್ ಟೈಮ್ 3 ಗಂಟೆಗೆ ಹೆಂಗ್ ಮನಸ್ಸು ಬರ್ಪುಂಡು. ಓ ದೇವರೇ 3 ಗಂಟೆಗೆ ಮನಸ್ಸು ಬರ್ಪುಂಡರೆ ಮಲ್ಲಿ ಚಪಗುಳ್ಳಿ ಏತ್ ಗಂಟೆ ಬರ್ಪುಂಡು ಆತು ಗಂಟೆ ನಷ್ಟ ಅಲ್ಪ್ಲೆ ಏತ್ ಗಂಟೆಗೆ ಆಪುಂಡು ಆತು ಗಂಟೆಗೆ ಉಳ್ಳಿ ಅವೇ ಒಟ್ರಾಸಿ ನಮ್ಗೆ ಬಂಜಿ ಗಟ್ಟಿ ಆವಡು ಆತೆ ಏತ್ ಗಂಟೆ ಎಲ್ಲ ಬರಡು ಅಣ್ಣ ಬರ್ಪುಣತ ಒಂಜಿ ಅತೆ. ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದ ಬೆಳ್ಳಿ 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 ಮೋಡ ಚಂದ ಆಕಾಶ ನಾನಾದೆನ. ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೆ ನನ್ನೆನ. ಅನೀಶ್ ಬತ್ತೀರ ಅನೀಶ್ ಅನೀಶ್ ಒಲ್ಲೇರು ಪ್ರಿನ್ಸಸ್ ಹೇಳ್ತಾನಲ್ಲೇರು. ಅನೀಶ್ ಹಾಯ್ ಅನೀಶ್ welcome. Anish ಚಪರಿರಾ ತಿಂದಿದ್ದೀರಾ ದಾದ ತಿಂಡಿ ಯಾನ್ ಲೈವ್ ಮಲ್ಪೊಡ ಬೊಚ್ಚ ಉಲ್ಲೆ ಉದಾಸೀನ ಆಪುಂಡು ಮಲ್ಪಲೆ ಪ್ರಿನ್ಸಸ್ 12 ಗಂಟೆಗೆ ಅತ್ತೆ ಟೈಮ್ ಮಲ್ಪಲೆ ಮಲ್ಪಲೆ. ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಅನೀಶ್ ಓಕೆ ಬಾಯ್ ಪನಂದುಲ್ಲೇರು 12 ಗಂಟೆ ಮಲ್ಪಲೆ ಲೈವ್. ಅನೀಶ್ ಚಾಂಡ ಚಾಂಡಿ ಇಂಕ್ ದೋಸೆ ಚಪಾತಿ ರಡ್ಡುಲ ಯಾನ್ ಮಾತ್ರ ದೋಸೆ ತಿನ್ನಿ ಅವೇ ಪ್ರಿನ್ಸಸ್ನ ಲೈವ್ ಸರಿಯಾ ಲೈವ್ ಇರೆ ನಂದನ್ ಲೈವ್ ಮಲ್ಪೆಂಡಿರಾರು ಮಲ್ಪಲಿ ಪ್ರಿನ್ಸಸ್. ಟೀಗ್ ದಾದ ಟೀಗುಂದು ಟೀಗುಂದಿ ದೋಸೆ ಚಪಾತಿ ಅವ್ವಿ. ಅನೀಶ್ ಹಾಯ್ ಗುಡ್ ಮಾರ್ನಿಂಗ್ ಚಾಪರಿ ಒಂದುಲ್ಲೇರು ಪ್ರಿನ್ಸಸ್. ರಾಜೇಂದ್ರ ಅವರು ಅನಿಮಲ್ ತಾರಾ ಪನಗುಲೆ ಎಂತ ಎನಿಮಲ್ ಅಂದ್ರೆ ನನಗೆ ಅರ್ಥ ಆಗುದಿಲ್ಲ ಮಾರ್ರೆ. ಅನಿಲ್ ಅವರು ಬಂದ್ರು ಹಾಯ್ ಅನಿಲ್ ಅವರೇ welcome. Coffee ಆಯ್ತಾ ಟೀ ಆಯ್ತಾ ತಿಂಡಿ ಆಯ್ತಾ ಎಂತ ತಿಂಡಿ ತಿಂದ್ರಿ? ಪ್ರೀತಿ ಆಂಟಿ ಪ್ರೀತಿ ಆಂಟಿ ಯಾವುದು ಆಂಡಾರ್ ಪ್ರೀತಿ ಓಲ್ಲಾರ್ ಪನಂದುಲ್ಲೇರು ಆಂಡ ಅನೀಶ್ ಪನಂದುಲ್ಲೇರು. ಮಾದೇಶ್ವರಯ್ಯ ಬಂದ್ರು ಹಾಯ್ ಮಾದೇಶ್ವರಯ್ಯ ಒಂದು ಲೈಕ್ ಕೊಡಿ ಆಯ್ತಾ ಲೈವಿಗೆ. ಮತ್ತೆ ಏನು ಗೊತ್ತಾ ಮಾದೇಶ್ವರಯ್ಯ ಒಂದು ಸಬ್ಸ್ಕ್ರೈಬ್ ಆಗಿ ಆಯ್ತಾ. ಅನೀಶ್ ಹೂ ಪನಂದುಲ್ಲೇರು ಇಲ್ಲ ಇಲ್ಲ ಅನೀಶ್ ಪನಂದುಲ್ಲೇರು. ಬೊಕ್ಕ ಸಮಾಚಾರ ರವಿ ಪೂಜಾರಿ ಅವರು ಚಾಪರಿಯರಾ ಚಾಪರಿ ಚಾಪರಿಯೇ ತಿಂಡ್ರೆ ತಿನ್ನಿಯೇ ಪುರಾಣ್ ನನ್ನ ಲೈವ್ ಎಂಡೇಕ ಕೊಡೋರೆ ಚಾಪರ್ಪೆ ಕೊಡ್ತದೆ. ಪದ್ಯ ಬಾರಿಶ್ ಪದ್ಯ ಬರಿಶ್ ಒಪ್ಪನ್ ಪರ್ ಹೌದಾ ಚಾ ಪರಿಯರ ಪನಂದ್ರೆ ಶರಣ್ ಮುನ್ನ ಶರಣ್ ಮುನ್ನವರೇ ನಾನು ಚಾ ಕುಡಿದೆ ಈರ್ ಪರಿಯರ ಚಾ ದಾದ ತಿಂಡಿ ತಿನಿಯಾರು ಚಾ ಪರೊಚ್ಚಿ ಜಾಸ್ತಿ ಇಜ್ಜಿಯೇ ಅನ್ಪ ಕಡೆ ಚಾ ಕಾಣೆ ಯಾನ್ ಕಾಣೆ ಖಾಲಿ ಚಾ ಬರ್ಪುಜಿ ಕಾಣೆ ತಿಂಡ್ರ ಚಾಲ ಒಟ್ಟಿಗೆ ಐದಕ್ಕ ಬೈಯಡೊಂಜಿ ಚಾ. ಹಾ ಪನಂದುಲ್ಲೇರು ಬೈಯಡ ಕಾಣೆಲ್ಲ ಒಂಜೊಂಜಿ ಚಾ ಪರೋಡೆ ಮಾರ್ರೆ ಇದನ್ನ ಪುಜಿ. ಕಣ್ಣಿನಲ್ಲಿ ಆಸೆ ಅಂಕುರಿಸಿ ಪ್ರಥಮಗಳು ಪಲ್ಲವಿಸಿ ಉದಯಗಳ ತೀರ ಸಂಚರಿಸಿ ಹೃದಯಗಳು ಝೇಂಕರಿಸಿ ಪ್ರಣಯದ ಹಾಡಾದಿನ ಅರಳಿದ ಹೂವಾದಿನ ಋತುಬಲಿ ಒಂದಾದಿನ. ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೆ ನನ್ನಿನ. ಮಳೆ ಹನಿಯ ಮೋಡ ನಾನಾಗಿ ಹನಿಯಿಡುವೆ ನೆನಪಾಗಿ ಉದಯಗಳ ಊರೇ ನಾನಾಗಿ ಬೆಳಕಿಡುವೆ ನಿನಗಾಗಿ. ಪ್ರಣಯದ ಆರಾಧನಾ ಋತುವಿನ ಆಲಾಪನ ಮಿಥುನದ ಲಿಂಗನ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೆ ನನ್ನಿನ. ಲೈವ್ಗೆ ಲೈಕ್ ಕೊಡಿ. ಕಕ್ಕೆ ಇಜ್ಜಿ ಅಂದಿ ಕಕ್ಕೆ ಇತ್ತೆ. ಕಕ್ಕೆದ ಒಂದೇ ಇಜ್ಜಿತ್ತೆ, ಬಾರಿ ಕಮ್ಮಿ ಆತನ್. ಕಕ್ಕೆ ಕಕ್ಕೆನೆ ಬರ್ಪುಜಿತ್ತೆ, ದಾದೊಂದಿ ಗೊತ್ತುಜ್ಜಿ. ಯಾರೇ ನೀನು ಚೆಲುವೆ, ಒಬ್ಬಳೆ ಕುಳಿತಿರುವೆ? ಯಾರೇ ನೀನು ಸುಂದರ ಚೆಲುವೆ, ಒಬ್ಬಳೆ ನಿಂತಿರುವೆ? ಹಸಿರು ಗಾಜಿ ಮುಂದಿಗೆ ಮುಡಿದು ಯಾರಿಗೆ ಕಾದಿರುವೆ? ಅದು ಲಿರಿಕ್ಸೇ ಬರುದಿಲ್ಲ ಮಾರ್ರೆ. ನೀನು ಬಂದ ಮೇಲೆ ಒಂಚೂರು ಬರ್ಪು, ಚೂರು ಚೂರು ಬರ್ಪು. ನೀನು ಬಂದ ಮೇಲೆ ತಾನೇ ಎಷ್ಟು ಚಂದ ಈ ಬಾಳು. ನೀನೆ ತಾನೇ ಹೇಳಿಕೊಟ್ಟೆ ಪ್ರೀತಿಸಲು. ಕಂಗಳು ಎಂದೆಂದು ಕಾಣದ ಹೊಸದೊಂದು ಲೋಕಕ್ಕೆ ನನ್ನನ್ನು ನೀ ಸೆಳೆದೆ. ಅನೀಶ್ ದಾದ ತಿಂಡಿಗೆ ಏನೊಂದುಲ್ಲೇರು? ಸೂಪರ್ ಪನೊಂದುಲ್ಲೇರು. Thank you Rajendra, thank you. ಹೆಸರನ್ನು ಕೂಡಿಸಿ ಬರೆಯುವ ಖುಷಿ ಇನ್ನೆಲ್ಲೂ ನಾ ಕಾಣೆ. ಈ ಪ್ರೀತಿ ಎಂತಹ ಸಮಾನ. ನಡೆದರೆ ನಿನ್ನ ಹೆಜ್ಜೆ ಮೇಲೆ ನನಗದೆ ಸಪ್ತಪದಿ. ಎಂದೆಂದು ಮಾತು ತಪ್ಪಲ್ಲ. ಮಾಡಿದರೆ ನಿನ್ನ ಮಾಡಿದ ಮೇಲೆ ಇರುವಂತ ಒಪ್ಪಂದ ಇಂದಿಂದ ಒಪ್ಪೋ ಭಗವಂತ. ಇದ್ದರೂ ನಿನ್ನ ಜೊತೆ, ಹೋದರೂ ನಿನ್ನ ಜೊತೆ. ನೀನೆ ನಾನು, ನಾನೇ ನೀನು, ಪ್ರೀತಿ ಮೇಲಾಣೆ. ಕಂಗಳು ಎಂದೆಂದು ಕಾಣದ ಹೊಸದೊಂದು ಲೋಕಕ್ಕೆ ನನ್ನನ್ನು ನೀ ಸೆಳೆದೆ. ಈ ಬಸಳೆ ಕಜಿಪು ಯಾರಿಗಾಗಿ ನೀನು ಮಾಡುವೆ, ಮಾಡಿರುವೆ? ಓ, ಬಸಳೆದಾರ ಒಂದು ಸಾಗರ ಇದು, ಸಾಗರ ಶಿವಿ ಅಂದ್ರೆ. ಜೀವ ಹೋ ನೀನೆ, ಜೀವ ನೀನೆ, ಜೀವವೇ ಹೋಗಿ ಬಂದ್ರೆ ಬರ್ಪುಜಿ. ಜೀವ ನೀನೆ, ಜೀವ ನೀನೆ, ಜೀವವೇ ಹೋಗಿ ಬಂದರು ಬರ್ಪುಜಿ. What A voice! Why can't you try play back singing? So melodies, just like a Koel bird, ಗಾನ ಗಂಧರ್ವಿ ನೀವು. ಹೌದಾ? Thank you, thank you. ನೀವಾದ್ರೆ ಅಷ್ಟಾದ್ರೆ ಹೇಳಿದಿರಲ್ಲ. Thank you, thank you so much. Shiv bro, ಅವೇ ಒಂದು ಬಸಳೆದಾರ ಒಂಜೆ ಕೇಶವ್ ಬ್ರೋ ಅದಪ್ಪು, ಒಂಜೆ ಸಾಗರ್ ಬ್ರೋ ಅದಪ್ಪು. ಏರುಂದು ರಡ್ಡೆಟ್ ಎಂಕುಲು ಬಸಳೆ ಬಿಲ್ಕುಲ್ ಕನ್ಪುಜೆ ಎಂಕುಲು ಬಸಳೆ. ಲೈಕ್ ಡನ್ ಮನದಲ್ಲಿ ಶ್ರೀಧರ್ ಬ್ರೋ. Thank you Sridhar bro. ಈಗ ಕೊಟ್ಟದಾ ಶ್ರೀಧರ್ ಬ್ರೋ? ಆಗ ಲೈವ್ ಎಂಡ್ ಆಯ್ತಲ್ಲ ಶ್ರೀಧರ್ ಬ್ರೋ. ಆಗ ಲೈವ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಗಿ ಎಂಡ್, ಫುಲ್ ಎಂಡ್. ಒಂದು ಕಾಲ್ ಬಂತು, ಕಾಲ್ ತೆಗಿಲಿಕ್ಕೆ ಹೋಗುವಾಗ ಎಲ್ಲ ಅಡಿ ಮೇಲೆ ಆಯ್ತು ಅದು. ಶ್ರೀ ಶಿವ ಬ್ರೋ ದಾದೆ ಅವನಂದ್ರೆ ಲೈಕ್ ಡನ್ ಅಂತ ಹೇಳ್ತಿದೆ. ಹಾಯ್ ಪ್ರೀತಿಸ್, ದಾದ ತಿಂಡಿ? ಗುಡ್ ಮಾರ್ನಿಂಗ್ ಪನೊಂದು ಶ್ರೀಧರ್ ಬ್ರೋ. ಶ್ರೀ ಬ್ರೋ, ಗುಡ್ ಮಾರ್ನಿಂಗ್. ಆಯ್ತಾ ಟಿಫಿನ್ ಅಂತ ಕೇಳ್ತಾ ಇದ್ದಾರೆ. ನನ್ನನೊಂದು ಗೊಂಬೆಯನ್ನು ಮಾಡಿಸಿ ನರಿತ. ನನಗೆ ರೈಸ್ ಬಾತ್ ತಿಂಡಿ ಅಂತ ಹೇಳ್ತಾರೆ. ಪ್ರೀತಿ ಅಕ್ಕ, ಅರೆಗ್ ನೆನಪು ಮಲ್ತೀನಿ. ಆ ಅರೆಗ್ ನೆನಪು ಮಲ್ತೀನಿ. ಬಸಳೆದ ಅಂದಂದು ಗೊತ್ತಾಂಡಿತ್ತೆ. ರಡ್ಡೆಟ್ ಯಾರಲ್ಲ ಒಂಜಿ ಒಂಜಿ ಸಾಗರ್ ಇಜಿನ ಕೇಶವ್ ಬ್ರೋ, ರಡ್ಡೆಟ್ ಒಂಜಿ. ಓಕೆ ಪ್ರೀತಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಿವಸಾಗರ್ ಅಂದ್ ಅಂದ ತಾಪನೊಂದುಲ್ಲೇರು ಶಿವನ ಗೊತ್ತುಜ್ಜಿ, ಏರೆಂದು ಗೊತ್ತಾಪು ಜನ ಪ್ರಕಾರ ಕೇಶವ್ ಬ್ರೋ ಇಜಿಂದ Sagar. Okay bye, busy. Okay okay Sridhar bro, thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಕೊಟ್ಟೋದಕ್ಕೆ thank you, thank you. Like ಕೊಟ್ಟಿದ್ದೀನಿ. ಓಕೆ ಓಕೆ, ಹೌದು, ಇದು ಇದು ಸ್ಟಾರ್ಟ್ ಮಾಡಿದಲ್ಲ, ಪುನಃ ಸ್ಟಾರ್ಟ್ ಮಾಡಿದ್ದು. Okay okay, thank you, thank you so much. ಮರುಭೂಮಿ ನಡುವಲ್ಲಿ ಕಂಡಾವೋ ಚಿಲುಮೆಯೇ, ಕನಸುಗಳ ರಾಶಿಯನು ತಂದಾವೋ. ಚೆಲುವೆಯೇ, ಒಣ ಒಂಟಿ ಜೀವದ ಕೂಗಿಗೆ ತಂಗಾಳಿ ತಂದ ದೈವವೇ, ನಿನಗೇನು ನಾನು ನೀಡಲೇ? ಜಗವೇ ನೀನು ಗೆಳತಿಯೇ, ನನ್ನ ಜೀವದ ಒಡತಿಯೇ. ಶ್ರೀ ಬ್ರೋ, ಮ್ಯೂಸಿಕ್ ಆರ ಮ್ಯೂಸಿಕ್ ಬಾರಿ ನೈಸ್ ಒಂದುಂಡು. ಅದೇ ಮ್ಯೂಸಿಕ್ ಮ್ಯೂಸಿಕ್. ಶ್ರೀ ಬ್ರೋ, ಬ್ರೋದು ಮ್ಯೂಸಿಕ್ ಬಾರಿ ಇದೆ ಅಲ್ವಾ? ವೈರಲ್ ಅದು, ವೈರಲ್ ಮ್ಯೂಸಿಕ್. ಮಾತೆಲ್ಲ ಅವೇನೆ ಪಾಡ್ನಿಯೇ. ಮಳೆಯಲಿ ಜೊತೆಯಲಿ ದಿನವಿಡೀ ನೆನೆಯಲು ನನಗೆ ಕುತೂಹಲ. ಪ್ರೀತಿ ಸಿಸ್ಸಂದ ನಗ್ತಾ ಇದ್ದಾರೆ. ಗಾಡಿ ತೂದು ಪಲ್ನೆ ಏರ್ ಪಂದ್, ಗಾಡಿ ತೂದು ಪಲ್ನೆ ಏರ್ ಪಂದ್, ಗಾಡಿ ತೂಡ ಗಾಡಿ ತೂವರೆ ಇತ್ತೆ ಪುರ್ಸೊತ್ತಿಜ್ಜತೆ. ಇತ್ತೆ ಆಪುಜಿ. ಗಾಡಿ ತೂಂಡ ಕೂಡ ಎಂಡ್ ಆಪುಂಡು ಲೈವ್. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಲಾ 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 ಲಾ. ಹೊಸ ಹರುಷವ ತರುವೆನು ಇನ್ನು ಎಂದು. ಓ, ಎಂತ ಮಾತಾಡಿದೆ ಇಂದು ನೀ, ಎಂತ ಮಾತಾಡಿದೆ? ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು. ಪ್ರೀತಿ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಮಲ್ಲೂರ್ ಅವರು. ಹಾಯ್ ನವೀನ್ ಮಲ್ಲೂರ್ ಅವರು, welcome. Coffee ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? ಪ್ರೀತಿ ಎಂದರೇನು ಎಂದು ಈಗ ಅರಿತೆನು. ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಮಲ್ಲೂರ್. ನಮಸ್ತೆ ನವೀನ್ ಮಲ್ಲೂರ್ ಅವರೇ. ಕಾಫಿ ಆಯ್ತಾ ನಿಮ್ದು? ಸಿಸ್ ಅಂಚಿ ಬಾಕಿಲು ಕಳೆದು ದೀತೆನ ಲೋಕ ಇಜ್ಜಿ. ಓ ದೇವರೇ, ಪೋತ್ ಬಾಕಿಲ್ ಬಾರ್ದು ಬಲಿ, ಬಾಕಿಲ್ ಬಾರ್ದು ಬಲಿ. ಕೇರೆ ಬತ್ತಲ ಎಪ್ಪೋ ಎಂಕ್ ಪುಡಿಗೆ ಮನೆ ಕೇರೆ ಮಸ್ತ್ ಹುಡುಗಿ. ಅಂಚ ಪೋಲಿ ಪೋಲಿ, ಬಾಕಿಲ್ ಬಾಡ್ಲಿ ಪೋಲಿ. ಎಂಕಿ ಪೋಡಿಗೆ ಅಪ್ಪು ನೀರು ಬಣ್ಣಾಗ ನಿಗಲ್ ಅಲ್ಪ ಅಲ್ಪ ಅಂತ ಉಂದದೆ ಇಚ್ಚೆ ಇಲ್ಲು ಪೂರ ಇಜ್ಜಾತ. ಇಲ್ಲಿತ್ತಿನ ಅಲ್ಪ ಎಂಗಲ್ ಅಲ್ಪ ಬರ್ಪುಂಡು. ಕಂಕನಾಡಿ ನೇಮಗ್ ಪೋತಾರೆ. ಇಜ್ಜಿಯೇ, ನೇಮಗ್ ಬೈಜಿ. ಇರು ಕಂಕನಾಡಿದಾರ? ಕಂಕನಾಡಿ ನೇಮ ಪೋತು ಜಾನ್ ಪೋಡನ್ ಮನಸ್ಸಿತ್ತುಂಡು. ಆಂಡ ಆಯಿಜಿ ಪೋಯರೆ. ಎನ್ನ ಪೂರ ಪೋಯರೆ, ಪೂರ ಕೊಡೆಗ್ಲ ಮನಸ್ಸುಂಡು. ಆಂಡ ಪೋಯರೆ ಬಾವೊಂದಿಜ್ಜಿ. ಎನ್ನ ಬೊಬ್ಬೆಡ ಊರು ಪುರ್ತು ಬರ್ತುಂಡು. ಈರ್ಲ ಎನಲಕ್ಕನೆ ದಾಲ ಪಂಡ ಬೊಬ್ಬೆನೆ ಪಂಡ ಯಾನ್ ಅಂಚುಡು. ಯಾನ್ ಜೋರು ಬೊಬ್ಬೆ, ಅಮ್ಮ ಅಮ್ಮ ಒಂದು ಜೋರು ಬೊಬ್ಬೆ. ಯಾನ್ ಅಂಚ ಬರುತ್ತಿಲ್ಲ ಬಲ್ತೊಂದು. ಎಂಕುಲು ಅಂಚನೆ ಆವಡ್, ಅಂಚ ಬರತ್ತುಂಡ. ಅವು ನಮ್ಮ ಅರ್ಧ ನಮ್ಮ ಬೊಬ್ಬಿಗೆ ಅರ್ಧ ಪೋಡಿದ್ ಪೋಪುಂಡು. ಐಕೆ ಗೊತ್ತಾಪುಜಿ ಒಡೆ ಬಲಿ ಪೋಡುದು. ಅಂಚ ಆಪುಂಡು. ಮೋಡದಲ್ಲಿ ಜೋಡಿಯಾಗಿದೆ ನಲಿಯುವ ಹಾರಾಡುವ ಅರಗಿಣಿಗಳ ಮಾತಾಡಿಸಿ ಮುದ್ದಾಡುವ ಕಾಮನ ಮೆಲ್ಲೇರುವ ಜಾರುತಾನ ಮಾಡುವ ಹಗಲು ಇರುಳು ಒಂದಾಗಿ ಹಾಡುವ. ದಾದ ಈರೆ ಕೈತಲತ ಅಂದಿ ಕೈತಲಿಯೇ ಪೋತುಜಿಯೇ ಪೋತುಜಿ. ನಾಯಿ ಬೊಬ್ಬೆ ಪಾಡ್ದು ಇನಿ ಉಲಾಯಿ ಬರೋದುಂಡು. ಒಪ್ಪದೆ ಬಾಕಿಲ್ ಪಾಡ್ಯರತ ಬರೋಡು ದುಮ್ಮು ಒಪ್ಪದೆ ಬತ್ತನ ಬೇಗ ಪೋಪುಜಿ ಅವು. ಎಂಕೆ ಬೋಡಿಗೆ ಅವಳು ಪನ್ನಾನೆ ಏ ಕೈತಲಂದಿ ಆಡ ಪೋಡತ. ಯಾನ್ ಒರ್ತಿ ಪೋಪು ಜೋಡೆಲ್ಲ ಪೋಯರೆ ಜನ ಪೋಡತ ಅವಳು. ಪಾಡಿಯ ಪಾಡಿಯ ಅನ್ನ ತುಯ್ಯರೆ ಬಕ್ಕ ಒಂಚಿ ಪೋಡುಂದು ಮಾಡದ ಮಿಟ್ಟುಲ ಬರ್ಪುಂಡು ಮಾರ್ರೆ. ಪೋಡಿಗೆಲ ಆಪುಂಡು ಅತೆ. ಪಾಡಿಯ ಪನದಲ್ಲಿ ಅನ್ನ ಬಕ್ಕ ಮಲ್ಪರದಿ ಪ್ರೀತಿ ಲೈವ್ 12 ಗಂಟೆಗ. ಎನ್ನದವರ ಬೇಲೆ ಪುರ ಆದ್ ಮಗಕ್ಕೆ ಎಕ್ಸಾಮು ಓದೊಂದುಲ್ಲೆ. ಆಯನೊಂಜಿ ಶಾಲೆ ಕಡಪುಡ್ದಾಯ್ಕ ಆಯ್ಗೊಂಜಿ ಅಡಿಗೆ ಪುರ ಆದ್. ಅವು ದಾಲ ಮಲ್ಪುಜಿ ಆಂಡ ಪೋಡಿಗೆ ಆಪುಂಡು. ಅಂದನ್ ದಾಲ ಮಲ್ಪುಜಿ ಆಂಡ ನಮಕೊಂತೆ ಪೋಡಿಗೆ ಆಪುಂಡತಿ. ನಮ್ಮ ಅವೆನ್ ದೀದ್ ನಮಕ್ ದಾಲ ಮಲ್ಪೆರೆ ಆಪುಂಡು, ತಿಂಡ್ರೆ ಸಮೇತ ಆಪುಜಿ ಅವು ಅವೆನ್ ತೂನಾಗನೆ. ಎಂಕ್ ಮಸ್ತ್ ಪೋಡಿಗೆ ಆಪಿನ ಐತ ವಿಷಯ. ಎನ್ನ ಎಂಕ್ ಪೋಡಿಗೆ ನೆನ ಜೋಕುಲು ಟಿವಿ ಬತ್ತನ ರಪ್ಪ ದೆಪ್ಪುವೆರ್ ಅಮ್ಮ ಪೋಡಿಗೆ ಆಪುಂಡು ಅಂದಂದು. ಎಲ್ಲಿ ಎಲ್ಲಿ ಪತ್ತೆರ್ ಬರ್ಪಿನ ಅಂದಂದು. ಆತ್ಮಿಕ ಅವರು ಬಂದ್ರು. ಹಾಯ್ ಆತ್ಮಿಕ ಅವರೇ, welcome. ಒಂದು ಲೈಕ್ ಕೊಡಿ ಆತ್ಮಿಕ ಅವರೇ. ಪ್ರೀತಿ ಅಕ್ಕ ದಾದಿ ಚಾಕ್ ಪನೊಂದುಲ್ಲೇರು. ಆತ್ಮಿಕ ಅವರೇ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ನಾನು ಜಿತೇಂದ್ರ, ನೀನು ಶ್ರೀದೇವಿ, ದಿಲ್ ಡ್ಯಾನ್ಸ್ ಆಡೋಣ ಬಾರ. ಮಡಿಕೇರಿಲಿ ಮಡಿಕ್ಯಾಮ್ಯಾಲೆ ನಂದು ನಿಂದು ಒಂದು ಡ್ಯಾನ್ಸ್ ತನಕ. ಎಕ್ಸಾಮ್ ಆತ ಪ್ರಿಪ್ರೇಟರಿ ಅಂದ್, ಪ್ರಿಪ್ರೇಟರಿ ಎಕ್ಸಾಮ್ ಅಂಚ ಓದೊಂದುಲ್ಲೆ. ಇನಿ ಮ್ಯಾಥ್ಸ್ ಇನಿ. ಒಂಜಿ ಕುಲೆ ಬತ್ತಂಡು, ಅವು ಕುಲೆ ಬತ್ತದ ಪೋಂಡು. ಕುಲೆ ಬತ್ತಿನ ಪೋಪುಂಡಿ ಅವು ಅವು ತನ್ನತಿಗೆ ಪೋಪುಂಡು. ಯಾನ್ ಕೋಡೆ ಇಲ್ಲಾಗ ಪೋದು ಇನಿ ಬತ್ತೀನಿ. ಅವಳು ಬೇಲೆ ಪೂರ ಅವಳು ಸಿಸ್ ಅಂದೆ ಸೊಡ್ತಿ ಬೇಲೆನೆ ಒಡ್ತಿ ಬೇಲೆ ಪೂರ ಅವಳು ಅಂದಂದು ಬೇಲೆನೆ ನಮಕ್ ಬೇಲೆನೆ ತಿ ಎನ್ನಲ ಪೂದ ಆಲ ಬೇಲೆ ಆತುಜಿ. ಖಾಲಿ ಒಂಜಿ ಚಾ ತಿಂಡ್ರೆ ಮಲ್ತದೆ. ಒಂಜಿ ಮಗನ ಒಂಜಿ ಸ್ಕೂಲು ಕಡಪುನಿ ಎಲ್ಲಿ ಆಯನ್ ಮಲ್ಲ ಆಗಿತ್ತೆ ಪದ್ರಡರೆಕ್ ಪೋರೆ. ಆತ್ಮಿಕ ರೈ ಅವರು ಸಪೋರ್ಟಲ್ಲಿದ್ದಾರೆ. Thank you Atmika ಅವರೇ, thank you. Nikhil ಪದ ಮಹಾಕಾಳಿ ನೇಮ ಉಂಡಾ ನಿಖಿಲ? ಮಹಾಕಾಳಿ ನೇಮ ಉಂಡ ಎಂಕಲ್ ಅಲ್ಪನೆ ಎಂಕಲ್ ಅಲ್ಪ ತಿರ್ತುಂಡು ತಿರ್ತು ಮಹಾಕಾಳಿ ನೇಮ ಉಂಡು ಅಂದ ಉಂಡು ಅಂಚು ಅಂತೆ. ಎಂಕ್ಲೆ ಗೌಜಿ ಇಜ್ಜವು, ಎಂಕ್ಲೆಗ್ ಗೌಜಿ ಜಾರಂದಾಯ ನೇಮ ಅಂಚು. ಎಂಕಲ್ಲ ಆಂಟಿನಕಲ್ ಅಲ್ಲೆಡ್ ಪಾರುಂಡು. ಆಂಟಿನಕ್ಲೆಗ್ ಅವ್ಲು ಗೌಜಿ ಉಂಡು ಅಂಚ. ಆಂಟಿನಕುಲು ಲೆಪ್ಪುವೆರ್ ವನಸ್ ಪೂರ. ಆಂಟಿ ಬೊಕ್ಕ ಮಾಮನ ಅಜ್ಜೆರ್ನೆಲ್ಲಡ್ ಪಾರುಂಡು. ಅಜ್ಜೆರ್ನ ಬಗ್ಗೆ ಲೆಪ್ಪುವೆರ್, ವನಸ್ ಪೂರ ಲೆಪ್ಪುವೆರ್. ಮಧ್ಯಾಹ್ನ ಒಂಜಿ ಕಡೆಗ್ ವನಸ್ ಪಾರುಂಡು, ಬಯ್ಯಗ್ ಒಂಜಿ ಕಡೆಗ್ ವನಸ್ ಪಾರುಂಡು ಆನಿದ ದಿನ. ಬೊಕ್ಕ ಬಯ್ಯಗ್ ಪರಕೆ ಪಾಡ್ದ್ ಬರುಂಡು ಮಕ್ಕಳ ಸನಗ್. ಕೊರಗಜ್ಜನ ಕೋಲ ಪೂರ ಉಂಡು. ಒಂಜಿ ಒಂಜಿ ತಿಂಗೊಲ್ದ ಕೋಲ ಉಂಡು ಅವ್ಲು, ವಾರ ವಾರ ದಿನಲತ್ತು. ಮಕ್ಕಳ ಸ ಮಕ್ಕಳ್ದಿ ಕೋಲ ಆಯ್ಕ ಬೊಕ್ಕ ಕುಡೊಂಜಿ ವಾರಡ್ ಕೊರಗಜ್ಜನ ಕೋಲ ಉಪ್ಪುಂಡು. ಬೊಕ್ಕ ಕೊರಗಜ್ಜನ ಕೋಲ ಪರಕೆದ ಒಂಜಿ 2 3 2 3 ವಾರ ಪರಕೆದ ಕೊರಗಜ್ಜನ ಕೋಲ ಉಪ್ಪುಂಡು. ಅಂಚ ಒಂಜಿ ಒಂಜಿ ತಿಂಗೊಲು ಗೌಜಿ ಇಪ್ಪುಂಡು ಅವ್ಲು ಅಂಚ. ನಂದು ನಿಂದು ಒಂದು ಡ್ಯಾನ್ಸ್. ಪ್ರೇಮದ ಕಾದಂಬರಿ ಬರೆದೆನು ಕಣ್ಣೀರಲಿ, ಕತೆಯು ಮುಗಿದೆ ಹೋದರು ಮುಗಿಯದಿರಲಿ ಬಂಧನ. ಮೊದಲ ಪುಟಕ್ಕೂ ಕೊನೆಯ ಪುಟಕ್ಕೂ ನಡುವೆ ಏನಿತು ಅಂತರ? ಬಂದು ಹೋಗುವ ಸ್ನೇಹ ಸಾವಿ ನಿಮ್ಮ ಬಂಧ ನಿರಂತರ. ಪ್ರೇಮದ ಕಾದಂಬರಿ ಬರೆದೆನು ಕಣ್ಣೀರಲಿ, ಕತೆಯು ಮುಗಿದೆ ಹೋದರು ಮುಗಿಯದಿರಲಿ ಬಂಧನ. ನನ್ನ ಕತೆಗೆ ಅಂತ್ಯ ಬರೆದು ಕವಿಯು ಹರಸಿದ ನನ್ನನು. ಕೊನೆಯ ಉಸಿರಲಿ ಒಂದೇ ಆಸೆ, ದೈವ ಅರಸಲಿ ನಿನ್ನನು. ಪ್ರೇಮದ ಕಾದಂಬರಿ ಬರೆದೆನು ಕಣ್ಣೀರಲಿ, ಕತೆಯು ಮುಗಿದೆ ಹೋದರು ಮುಗಿಯದಿರಲಿ ಬಂಧನ. ಅಕ್ರಮ ಅಕ್ರಮ್ ಯು ಎ ಅವರು ಬಂದರು. ಆಯ್ ಅಕ್ರಮ್ ಅವರೇ, welcome. Akram ಅವರೇ, ಲೈವಿಗೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಮತ್ತು ನೀವು ಸಬ್ಸ್ಕ್ರೈಬ್ ಆಗದಿದ್ದರೆ ಒಂದು ಸಬ್ಸ್ಕ್ರೈಬ್ ಆಗಿ ನನ್ನ ಚಾನಲನ್ನು. ಸೋಡ್ತಿ ಪಂಡ ಅವು ವರ್ಷಗೂ ವರ ಬರ್ಪಿರಿ ಸಿಸು ಕೋರಿದ ಕಟ್ಟೆ ಇಪ್ಪುನು ಆನಿ ಅಂದೆ. ಎಂಕ ವರ್ತಾ ಇಜ್ಜೆ ಸೋಡ್ತಿ ಪಂಡ ಎಂಕ ಮುಲ್ಪ ದಾಲ ಇಚ್ಚವು. ಅಂಚ ಅಂಚ ಇರೆ ಬೇಲೆ ಇತ್ತೆ ಜಾಸ್ತಿ ಉಂಡು ಅತೆ. ಗುಡ್ಡು ಗುಡ್ಡು ಪನಂದುಲ್ಲೆರ್ ಸಿಸ್. ಒಂಜಿ ನಾನು ಒಂಜಿ ಒಂಜಿ 10 ನಿಮಿಷ ಉಲ್ಲೆ ಆತೆ. ಪಕ್ಕ ಲೈವ್ ಎಂಡ್ ಮಲ್ಪೆ ಪಂಡ ನನ್ನ ಮಗಕ್ ನೆಕ್ ಪಾರೊಡು ಓದೊಂದುಲ್ಲೆ. ಪೂರ ರೆಡಿ ಆವಡ ತನ್ನ ಅಪಗ ಬೇಲೆ ಪೂರ ಆವಡು. 10 ನಿಮಿಷ ಒಣ್ಣನೇಟು ಕಾಲು ಗಂಟೆ ಅಲ್ಲೇ, ಕಾಲು ಗಂಟೆ ಅಪಗ ಒಂದು ಆಪುಂಡು. 15 ನಿಮಿಷ ಒಲ್ಲೆ, ಅಪಗ 1 ಗಂಟೆ ಆಪುಂಡು. ಮುಲ್ಪ ಪೂರ ಊರುಗು ಇಪ್ಪೊಡು, ಐಕ್ ಸೋಡ್ತಿ ಪನ್ಪೇರು ಅಂದೆ. ಎಂಕ್ ದಾದಂದು ಗೊತ್ತಾಯ್ಜಿ ಐಕ್. ಎಂಕ್ ಅವು ಗೊತ್ತಿಜ್ಜತೆ, ಐಕ್ ಎಂಕ್ ಗೊತ್ತಾಯ್ಜಿ ಅಂದ. ಕಠಿಣ ತನತ ಪೀಠೊಡು ಮಲ್ಲಿಗೆದ ಅಲಂಕಾರೊಡು ಪೂತ ಪೂಜೆ ಕೈ ಕೊನುನ ಕಟೀಲೇಶ್ವರಿಯೇ, ಉಡಲ ತಲತ ಮಂಟಪೋಡು ಕುಲ್ಲದಿರೆನ ಮೂರ್ತಿಯಾದ ನಿತ್ಯ ಭಕ್ತಿ ಮಲ್ತೊನುವೆ, ನಿತ್ಯ ಭಕ್ತಿ ಮಲ್ತೊನುವೆ ಪರಮೇಶ್ವರಿಯೇ, ದುರ್ಗಾ ಪರಮೇಶ್ವರಿಯೇ. ಜಯ ಜಯ ಶ್ರೀ ಭ್ರಾಮರಿ ಕಟೀಲೇಶ್ವರಿ ದುರ್ಗಾ ಪರಮೇಶ್ವರಿ. ಮುಲ್ಪ ಪೂರ ಊರುಗು ಇಪ್ಪುಂಡು. ಕೋಡೆ ಅವು ಮಲ್ ಮುಲ್ತ ಆತನ ಅಂದೆ, ಆತನ ಅಮ್ಮನ ಇಲ್ಲಡು ಕೋಡೆ. ಆ ಅಂಚ ಅಂಚ ಅಮ್ಮನ ಇಲ್ಲಡ ಗೌಜಿಂಡು, ಈರ್ನ ಇಲ್ಲಡ ಗೌಜಿಂಡ. ಓಲಿಯ ಪ್ರೀತಿ ಅಕ್ಕೇನಂದಿಲ್ಲ ಶಿವಿ ಅವರು ಅಕ್ಕಲ ಊರುಡಿಯೇ. ದಾದ ಪೂರ ಮಲ್ಪುವರ್ ಐಕ್? ಅವು ಇತ್ತ ಆನಿದ ದಿನ ದಾದ ಮಲ್ಪುವರ್ ಐಕ್? ಕೋರಿ ಪೂರ ಮಲ್ಪೆರೆ ಉಂಡಾ? ಎನ್ನ ಅಮ್ಮನ ಇಲ್ಲಡ್ ಕೋಡೆ ಮಲ್ಪನೆ ಬ್ರೋ ಪನೊಂದುಲ್ಲೆರ್. ಮುಲ್ಪನೆ ಅಂದಂದ್, ಮುಲ್ಪನೆ ಬಂಡಾರ ತೀರನ್ ದಾಲ ಇಜ್ಜಿ. ಕೋರಿ ರೊಟ್ಟಿ, ಆ ಕೋರಿ ರೊಟ್ಟಿ ಅವೆ ಅನ್ಕೇನು. ಕೋರಿ ರೊಟ್ಟಿ ಮಲ್ಪೆರೆ ನಾನು. ನಂಗೂ ನಿಂಗೂ ಬಂತು ಡ್ಯಾನ್ಸು. ಕೋರಿ ರೊಟ್ಟಿ, ಕೋರಿ ರೊಟ್ಟಿ. ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ, ಕಣ್ಣಲ್ಲಿ ತುಂಬಿರುವೆ, ಮನದಲ್ಲಿ ಮನೆ ಮಾಡಿ ಆಡುವೆ, ಎಲ್ಲೆಲ್ಲಿ ನೋಡಲಿ. ಲೋಕೇಶ್ ರೆಡ್ಡಿ ಅವರು ಬಂದ್ರು. ಹಾಯ್ ಲೋಕೇಶ್ ರೆಡ್ಡಿ ಅವರೇ, welcome. Lokesh Reddy ಅವರೇ, ನೀವೊಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಹಾಗೆ ಸಬ್ಸ್ಕ್ರೈಬ್ ಆಗದಿದ್ರೆ ಸಬ್ಸ್ಕ್ರೈಬ್ ಆಗಿ, ಆಯ್ತಾ, ಚಾನಲ್ ಅನ್ನು. ಸೋಮಶೇಖರ್ ಅವರು ಬಂದ್ರು. ಹಾಯ್ ಸೋಮಶೇಖರ್ ಅವರು, welcome. Somashekar ಅವರು ಶುಭೋದಯ ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟಿಂಗ್ ಮೆಸೇಜ್, thank you. ದಾಲೇಜ್ಗೆ ಕೋರಿ ರೊಟ್ಟಿ ಪಕ್ಕ ದಾದ ಕೋರಿದ ರಾಟ್ ನಿನ್ನ ಪ್ರೀತಿ ಅಕ್ಕ ಪನದುಲ್ಲೇರ ಅಂದು. ಕೋರಿದ ರೊಟ್ಟಿ ಅವೇ ದಾಲೇಜಿ ಬಂಡಿರಿ ಅಲ್ಲ ಅಂಚನೆ ನೀವು ಕೋರಿದ ರೊಟ್ಟಿ ಇತ್ತನತ ಕೋ ನಮಕ್ ಯಾವ ಕೋರ್ದ ರೊಟ್ಟಿದ ಕೋರ್ರೆಸಲ ಅದೇ. ಸಿಂಪಲ್ ಸಿಂಪಲ್ ಇಷ್ಟಕ್ಕೆ ಕೋರ್ರೆಸ ಕೋರ್ಬೇಕು. ಆರು ಕರೆಡ ಕಜಿಪ್ ಮಲ್ಪರೆ ಪಂಡ್ರಲ್ಲಿ ಸಿಂಪಲ್. ಆರು ಕೋರಿಗೆ ಲತ್ತನೆ ಬೀನ್ಸ್ ಪೂರ ಪಾಡ್ದು ಒಂಜಿ ಆಜಾದ್ ಬುಡ್ಪೇರು ಸಿಂಪಲ್. ಅಡ ಕೇಳಿಗೆ ಕಜಿಬ್ ದಾದಂದು ಕಜಿಬ್ ಕೇನೆ ಪನ್ಪಿನಿ. ಅವು ಚಿಕನ್ ಗಿನಿ ಲತ್ತನೆ ಪಾಡ್ದು ಆಜಾಯ್ ಅಂಚೆ ಇಂಚ ಪನ್ಪಿನಿ ಗೊತ್ತುಂಡೆ. ಆಯ್ ಸಿಂಪಲ್ ಅನ್ನ ಪನೊಂದುಲ್ಲೆರ್. ಈರ್ನ ಅಮ್ಮನ ಇಲ್ಲ್ ಇರೆಗ್ ಗೊತ್ತು ಮೂಲೆ ಪಂಡ ಅಲ್ಪನೆ ಅಕಲ್ನ ಅಲ್ಪನೆ ಒಂತೆ ಚೂರು ಅಂಚಿ ಪೋಡು ಅಂಚ. ಎಲ್ಲೆಲ್ಲಿ ನೋಡಲಿ ನೇ ಕಾಣುವೆ ಕಣ್ಣಲ್ಲಿ. ಓ ದೇವರೇ, ಏನೇ ಅವು ತೋಜು ತೋಜು ಸಿಂಪಲ್ ಬಾಯ್ ಅವು ತೋಜು. ಆ ಕೆಂಪು ತಾವರೆ, ಆ ನೀರಿಗಾದರೆ, ಈ ಹೊನ್ನ ತಾವರೆ ನನ್ನಾಸೆಯ ಸರೆ. ಮಿಂಚೆಂಬ ಬಳ್ಳಿಗೆ ಮೇಘದ ಸರೆ, ಈ ಹೆಣ್ಣ ಬಾಳಿಗೆ ತೋಳಿನ ಸರೆ. ಕೋಡೆ ಗೋಬಿ ಬೇಕ ಕೋರಿ ಮಸಾಲ ಮಲ್ತಿನ ಗೊತ್ತಾಣೆ, ಹಿಂಗೆ ಗೊತ್ತಾಂಡು. ಗೋಬಿಗೆ ಕೋರಿ ಮಸಾಲ ಮಲ್ತಿನಿಂದ ಎಡ್ಡೆ ಹಾಕೊಂಡು. ರವಿಯನ್ನು ಕಾಣದೆ ಹಗಲೆಂದು ಆಗದು, ನಿನ್ನನ್ನು ನೋಡದೆ ಈ ಪ್ರೀತಿ ನಿಲ್ಲದು. ಓಲು ಸಂತೆ ಕಟ್ಟೆನೆ, ಸಂತೆ ಕಟ್ಟೆನೆ ಏನೇನೊಂದುಲ್ಲೇರು. ಓಕೆ ಸಿಸ್, ಬಾಯ್. ಅವೇ ಬೇಲೆ ಉಂಡು. ಆವಡ್ ಆವಿ ಆವಿ princess thank you so much ಬತ್ತದ ಸಪೋರ್ಟ್ ಕೊರಿ thank 12 ಗಂಟೆ ಬರ್ಪಾರತ್ತೆ ಲೈವ್ಗು ಪ್ರಿನ್ಸೆಸ್ 12 ಗಂಟೆಗತೆ. ಲೋಕವೇ ಹೇಳಿದ ಮಾತಿದು, ವೇದದ ಸಾರವೇ ಕೇಳಿದು, ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು. ಅತ್ತು ಕಡಪಾಡಿದ ಉಲೈ ಬ್ರೋ ಬೇಲೆ ಆಂಡ ಮಲ್ಪೆ ಸಿಸ್ ಬೇ ಆವಾವಿ ಪದ್ಯ ಪಂಡಿನಿಗೆ ಸೂಪರ್ ಪಂಡಿನ ಸಪೋರ್ಟ್ ಮೆಸೇಜ್ ಸೂಪರ್. ಓ ಅಂಚ ಮಲ್ಲಿಜ್ಜಿ ಎಂಕ್ಲೆ ಓಲ ಆಪುಂಡು సింపుల్ బాయ్ సపోర్ట్ మెసేజ్ ఆపుడు సూపర్ పని ಯಾಲ್ ಅವೇನು ಸಿಂಪಲ್ ದಾನೆ ಇಂಕ್ ಸೂಪರ್ ಪನ್ನಿ ನಿಂದು ಸಪೋರ್ಟ್ ಮೆಸೇಜ್ ಅತ್ತ ಹಿಂಗೆ ಗೊತ್ತಾಣಿ ನಾವು ಸಪೋರ್ಟ್ ಮೆಸೇಜ್ ಇಂದ ಯಾನ್ ಮಲ್ಲ ಸಿರುಕುಲ್ದುಜಿ ಪೊಲೀಸ್ ಸ್ಟೇಷನ್ ನಿಯರ್ ಅತ್ತೆ ಪನೊಂದುಲ್ಲೇರು ಗೊತ್ತುಜ್ಜಿ ಎಂಕ್ ಅರೆ ಗೊತ್ತು ಪ್ರಿನ್ಸೆಸ್ ಬಾಯ್ ಪ್ರಿನ್ಸೆಸ್ ಪನೊಂದು ಓಕೆ ಬಾಯ್ ಆಲ್ ಪನೊಂದುಲ್ಲೇರು ಆಟಕೊಂಡು thank you princess thank you so much. Simple simple ಇದು ಏನೇನು ಜನುಮದ ಲವ್ ಆಗಿಂದ ನಾನೇ ನಿನ್ನಡವ್ ಎಂತ ಮೋಡಿ ನಮ್ಮ ಜೋಡಿ ಇದು ಏಳೇಳು ಜನುಮದ ಲವ್. ಯಾನ್ ವರ್ಕ್ಗ್ okay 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 Tushanth bro thank you so much ಅವೇ ಬತ್ತದ ಲೈವ್ಗೂ ಸಪೋರ್ಟ್ ಕೊರ್ನೇಕೆ thank you thank you. ಇನ್ನು ಯಾವ ಪುಗಾರ್ದಿಂದಿನ ಒಂಡ ಚಾನ್ಸ್ ಇಜ್ಜಿ ಇರೇನು ಯಾನು ಪುಗಾರ್ದಿನ ದಿನ ಉಂಡ ಅವ್ವೇ ಇದು ಏಳೇಳು ಜನುಮದಷ್ಟು. ಅಯ್ಯೋ ಒಂತೆ ಕರಿತಿ ಜೆಪ್ಪುಡು ಕೇವಲ ಒಂಜಿ ಗಂಟೆ ಚೆಪ್ಪುಡು ಅತ್ತಿ ತುಶಾಂತ್ ಬ್ರೋ ನಿದ್ರೆ ಮಲ್ಪುಲೆ ಒಂತೆ చెప్పులే చెప్పులే అంతే అవే మస్తు నిద్ದೆ బస్ అన్ని చెప్పులే అంతే చెప్పులే రెస్ట్ మల్పలే అంతే ನಿದ್ರೆ ಬನ್ನಾಗ ಒಂತೆ ಜೆಪ್ಪುಡಿಯೇ ಅವಕ ಬೇಲೆ ಅವು ಮಲ್ಪನಾಗ ಸಾಕಾಪುಜಿ ಅವಕ ಇರ್ ಏಪ ನಿದ್ರೆ ಮಲ್ಪೋರೆ ಹೆಂಗ್ ಗೊತ್ತಾಪುಜಿ ಮಾರ್ರೆ. ಸಿಂಪಲ್ ಬಾಯ್ ಎಂತ ತಿಂಡಿಯ ಸಿಂಪಲ್ ಬಾಯ್ ವರ್ಕ್ ಮಸ್ತ್ ಉಂಡು ಎನ್ನ ವರ್ಕ್ ಮಲ್ಪುನ ಇಜ್ಜಿ ಮ್ಯಾಮ್ ಪನೊಂದುಲ್ಲೇರು ಕೂಡ ಪಾಡಿಯರ ಮೆಸೇಜ್ ಕೆಲವೆರ್ ಅಂಚಿನಿ ಏನೇನ ಪಾತೇರ್ನ ಮಾರ್ರೆ ಎಕಡೆ ಇಂಚ ಸರಿ ಇತ್ತು ಏರ್ ಲಂಚ ದಾಲ ಬ್ಯಾಡ್ ಕಮೆಂಟ್ ದಾಲ ಇತ್ತು ಶುರು. ನನ್ನೀ ಮನ ಬೃಂದಾವನ ಅಲ್ಲಿ ನಿನ್ನ ಶ್ರೀರು ಏರೋ ಐಡ್ ದೆಪ್ಲೆ ಐಡ್ ದೆಪ್ಲೆ ಆ ಲೋಕೇಶ್ ರೆಡ್ಡಿని ಏರ್ ಐಡ್ ಮಲ್ತೀನಿ ಐಡ್ ದೆಪ್ಪುಲೆ ಟೈಮ್ ಔಟ್ ಮಾತ್ರ ಕೊರ್ಲೆ ಹನ್ನೈಡ್ ಮಲ್ಪಲೆ ಹನ್ನೈಡ್ ಹನ್ನೈಡ್ ಮಲ್ಪಲೆ ಟೈಮ್ ಔಟ್ ಕೊರ್ಲೆ ಹನ್ನೈಡ್ ಮಲ್ತದ ಟೈಮ್ ಔಟ್ ಕೊರ್ಲೆ ಅವೇ ತಿಂಡಿ ದಾಲ ತಿಂತಿಜಿ ನಾಲ್ ಇಡ್ಲಿ ರಡ್ಡು ವಡೆ ಹನ್ನೈಡ್ ಮಲ್ತದ ಬಕ್ಕ ಹನ್ನೈಡ್ ಮಲ್ಪಲೆ ಐಡ್ ಬೊಡ್ಚವೆ ಅಬ್ಬ ದೆಪ್ಪೆರೆ ಕೂಡ ಬಂಗ ಆಪಡ ಐಡ್ ಇತ್ತನ ಆಯೆ ಒರಿ ಬತ್ತದ ಪೋಯೆ ಆತ್ಮಿಕ್ ಪನೊಂದುಲ್ಲೇರು ಆತ್ಮಿಕ್ ಲಾ ಇಂದಿತ್ತೇನೆ ಆಯ್ನ ಟೈಮ್ ಔಟ್ ಮಲ್ತಾರ ಇಜ್ಜತೆ ಅತ್ತ ಟೈಮ್ ಔಟ್ ಮಲ್ದಿಜ್ಜಿ ಅಣ್ಣ ಐಡ್ ಮಲ್ತನ ದೆತ್ತದ ಐಡ್ ಮಲ್ತನ ದೆತ್ತದ ಹನ್ನ ಐಡ್ ಮಲ್ಪಲೆ ಅವೇ. Okay Tushanth bro thank you so much. ಕಂಗಳು ವಂದನೆ ಹೇಳಿದೆ ಹೃದಯವು ತುಂಬಿ ಹಾಡಿದೆ ಹಾಡದೆ ಉಳಿದಿಹ ಮಾತು ನೂರಿದೆ ಕಂಗಳು ವಂದನೆ ಹೇಳಿದೆ ಹೃದಯವು ತುಂಬಿ ಹಾಡಿದೆ ಹಾಡದೆ ಉಳಿದಿಹ ಮಾತು ನೂರಿದೆ ಜೀವ ಜೀವ ಸೇರಲು ಅಂಚಿನ ಓಡ ಬನ್ನಗ ಎಂಕೊಂಜಿ ಮೆಸೇಜ್ ಪಾಡ್ಲೆ ಬೊಕ್ಕ ಬ್ಯಾಡ್ ಕಾಮೆಂಟ್ ಪಾಡಿನ ಐಡಿ ಮಲ್ಪೆ ಪನೊಂದುಲ್ಲೆರ್. ಅವು ಎಂಕ್ ಮೆಸೇಜ್ ಪಾಡ್ರೆ ಆಪುಜಿ. ಈರ್ ಎನ್ನ ಲೈವ್ ಈರ್ ತೂವೊಡು ಆಪುಂಡು. ಸೂಪರ್ ಪನೊಂದು ಸೂಪರ್ಗೆ ಆ ಸಪೋರ್ಟ್ ಮೆಸೇಜ್ ಅಲ್ಲಿ ಇದ್ದಾರೆ ನಮ್ಮ ಸಿಂಪಲ್ ಬಾಯ್. ಸೂಪರ್ ಅಂತ ಸಪೋರ್ಟ್ ಮೆಸೇಜ್, ಸೂಪರ್ ಸೂಪರ್ ಅಂತ ಇರತ್ತೆ. ಲೈಕ್ ಡನ್ ಸಂಗ್. ಓ ತುಳುನಾಡು ಆಚಾರ್ಯ ಬಾಲೆ ಅವರು, ಒಡೆ ಪೋತೀನಿ ಮಾರ್ರೆ? ಒಡೆ ಪೋತೀನಿ? ಪತ್ತನೆ ಇಜ್ಜಿ. ಬಾರಿ ಬಿಸಿಯಾ? ಹೊಸ ವರ್ಷಗ್ ಬಿಸಿಯಾ? ಇಜ್ಜಿ ಆಯ್ನ ಯಾನ್ ಹರಿದಾಸಿಸ್ನ ಲೈವ್ ಜೋರು ಮಲ್ತದೆ ಅಂದೆ. ಅವು ಅಂಚ ಮಾತ ಲೈವ್ ಬರ್ಪೇರಿ ಅಕುಲು. ಅಕಲ ಬೇಲೆನೆ ಅವು ಅಂಡ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನನೆ ಬೇಲೆ. ಎನ್ನ ವೀಡಿಯೋಸ್ ಪಾಡ್ಲೆ ಪನೊಂದುಲ್ಲೆರ್. ಸೊ ವೀಡಿಯೋಸ್ಗು ಪಾಡ್ ಪಾಡೋಡಾ? ಇದನ್ನ ವೀಡಿಯೋಸ್ ಕಮೆಂಟ್ ಪಾಡೋಡ ಯಾನ್? ಆವ್ ಆವ್. ಹೂವಿನ ಬಾಣದಂತೆ, ಯಾರಿಗೂ ಕಾಣದಂತೆ, ಹಾಡಿನ ಸಾಲಿನಲ್ಲಿ ಮೂಡುವ ಪ್ರಾಣದಂತೆ, ಚೇತನವಾದಂತೆ ನೀನೆ ನೀನು. ನೀ ಬಂದ ಮೇಲೆ ಬಾಕಿ ಮಾತೇನು? ಹಾ. ಓಕೆ ಯಾನ. ಅಯ್ಯೋ ದೇವರೇ, ಈ ರ್ಯಾಕ್ ಮಲ್ಪೊಚ್ಚಿ ಮಾರ್ರೆ. ಬೊರ್ಚಿ ಉಪ್ಪಡವು ಅವೇನು ನಮ್ಮ ಟೈಮ್ ಔಟ್ ಕೊರ್ಕ ಹ್ಯಾಕ್ ಬೊರ್ಚಿ. ಇಡೀ ದಿನ ಕರೆಂಟ್ ಇಪ್ಪುಂಡೆ, ಮೊಬೈಲ್ ಸ್ವಿಚ್ ಆಫ್ ಸಂಗುಗಳು. ಓ ದೇವಾ, ಇಡೀ ದಿನ ಕರೆಂಟ್ ಇಚ್ಚಾ? ಕೋಡೆ ಮುರಣಿ ಮೊಬೈಲ್ ಸ್ವಿಚ್ ಆಫ್. ಅಂಚ ಮುರಣಿ ಕರೆಂಟ್ ಇಜ್ಜಿ. ನಿಕಲ ಒವ್ವೂರು ಪಲ್ಲೆ ಕರೆಂಟ್ ಬೊಕ್ಕ ಬಿ ಆಯಗ್ ಮಲ್ಪೆರ. ಬೊಕ್ಕ ಐಡಿ ಆಯಗ್ ಯೂಸ್ ಮಲ್ಪೆರೆ ಆಪುಜಿ. ಅಂಚ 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 ತುಕ. ಅಯ್ಯ, ಇಡ ಬನ್ನಿ. ನಿಂಗೆ ಗೊತ್ತು ಜಕ್ಕುಲು ತೂಯರತೆ. ಅಂಚ ತುಕ ಬಕ್ಕ ತುಕ ಇದು. ಅಂಚ ಕೆಲವು ಜನ ಮಾತ್ರ ಇತ್ತದಲ್ಲಿ, ಹೆಚ್ಚು ಜನ ಇಜ್ಜೆರ್. ಬೊಕ್ಕ ಅವು ಅಂಚ ನಮಕ್ ಆಪ್ಷನ್ ಉಂಡತೆ, ಐಡ್ ಮಲ್ಪುನ ಬೊಕ್ಕ ಟೈಮ್ ಔಟ್ ಕೊರ್ಪಿನ ಆಪ್ಷನ್ ಉಂಡತೆ. ಅಪಗ ಟೈಮ್ ಔಟ್ ಕೊರ್ನ ಬರ್ಪುಜೆರ್ ಅಕುಲು. ದೊಡವ ದೊಡವ ದೋಸೆ ಕೊಡು, ಚಿಕ್ಕವ ಚಿಕ್ಕವ ಚಕ್ಲಿ ಕೊಡು, ನಮ್ಮಪ್ಪ ರಾಜ ಕೊತ್ತಂಬರಿ ಬೀಜ ಸಾರ್ಗಾಕೋ ಸೊಪ್ಪು, ನೀವು ಮಾಡಿದ ತಪ್ಪು. ಗಿಲ್ಲಿ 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 ಗಿಲ್ಲಿ, ಏನ್ ದಬಾಕಿದ್ಯಾ ಇಲ್ಲಿ? ಅಂದನ್ ಟೈಮ್ ಔಟ್ ಕೊರಡು ಅಂದನ್. ಐಡ್ ಮಲ್ಪೆರೆ ಬಲ್ಲಿ ಅಂದ್. ಐಡ್ ಐಡ್ ಮಲ್ತಿತ್ತಿರ್ಬೇಕು. ಅಣ್ಣ ಐಡ್ ಮಲ್ಪೆರೆ ಪಂಡೆ. ಅಂಚ ಟೈಮ್ ಔಟ್ ಕೊರು ಅಂದ್. ಟೈಮ್ ಟೈಮ್ ಔಟ್ ಕೊರ್ದು ಬುಡೋಡು. ಆಯನ ಜಿಮೇಲ್ ಐಡಿ ಪೂರ ಪೋವುಂಡು ಪನೊಂದುಲ್ಲೆರ್. ಅವು ಕೂಡ ಕ್ರಿಯೇಟ್ ಮಲ್ಪುಜೆರ್ ಅಕುಲು. ಒಂಜಿ ಪೋಂಡ ಕೂಡ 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 ಕ್ರಿಯೇಟ್ ಮಲ್ತೊಂದು ಬರೋಂದು ಇಪ್ಪುವೆರ್ ಅಕುಲು. ಐಡ್ ಮಲ್ಪೊಚ್ಚಿ ಏರ್ಲ ಟೈಮ್ ಔಟ್ ಕೊರ್ಲೆ. ಬೊಕ ಎಕಡೆ ಏರಿಯೇ ಅವು? ಆಯೆ ರೋಕೇಶ್ ರೆಡ್ಡಿ ಅರೆಗ್ ಏರ್ ಒಂದು ಕೊರ್ನಿ, ಐಡ್ ಕೊರ್ನಿ ಏರ್ ಅವು? ಆಪುಜಿ. ಪೊಸ ಸಿಮ್ ದೆಪ್ಪೊಡ ಅಂದೆ. ಅಂಚಾಪುಂಡ ಬೊರ್ಚಿ, ಬುಡ್ಲಿ ಅವು ಹ್ಯಾಕ್ ಬೊರ್ಚಿ ನಮ್ಮ. ಅಂಚಲ ಮಸ್ತ್ ಬ್ಯಾಡ್ ಕಮೆಂಟ್ ನಮ್ಮ ನಮ್ಮ ತುಕ್ಕ. ಬೊಕ ಇಜ್ಜಿಂಡ ನಮ್ಮ ಮುಲ್ತ ಐಡ್ ಮಲ್ತ್ ಬುಡ್ಕ. ಬೊಕ ದಾದ ಅನ್ಪುಂಡು? ಐಡ್ ಅತ್ ಟೈಮ್ ಔಟ್ ಕೊರ್ದು ಬುಡ್ಕ. ಬೊಕ ಅಕುಲು ಬರ್ಪುಜೆರ್. ತುಷಾಂತ್ ಕಾರು ತುಷಾಂತ್ ತುಷಾಂತ್ ನಿದ್ರೆ ಬರ್ಪುಂಡು ಮಂಡೇರು ಸದಾ. ತುಷಾಂತ್ ಬ್ಯಾಡ್ ಕಮೆಂಟ್ ಬಂದ ತುಷಾಂತ್ ರಾಪೋತೆ. ತುಷಾಂತ್ ನಿದ್ರೆ ಮಲ್ಪ್ಲಿ ಇರುವಂತೆ, ರೆಸ್ಟ್ ಮಲ್ಪ್ಲಿ. ಅವೇ ಆ ಲೈವ್ಗೆ ಬಂದವರು ಒಂದು ಲೈಕ್ ಕೊಡಿ ಮತ್ತೆ ಸಬ್ ಆಗದವರು ಸಬ್ ಆಗಿ. Please like like like. 30 minutes time out ಕೊರ್ನಿ. ಮಲ್ಲಿಜ್ ಮಲ್ಲಿಜ್ 30 ಮಿನಿಟ್ಸ್ ಅವಾಗ ಎನ್ನ ಲೈವ್ ಎಂಡ್ ಆಪುಂಡು. ಬೊಕ ಎಲ್ಲ ಬರ್ಪೇರು ಕೂಡ. ಎಲ್ಲ ತಿಕ್ಕಡ ಬರ್ಪೇರು. ಇದಿನ ಇಜ್ಜಿ ದೊಂಬುದ ಲಕ್ಕಜಿ ದೊಂಬು ಉಂಡತೆ. ವೈರಲ್ ಪಂಡ ಮಸ್ತ್ ಬ್ಯಾಡ್ ಕಮೆಂಟ್ ಅವು ಪೂರ ಮಸ್ತ್ ಬರ್ಪುಂಡು ದುಂಬು. ರಾಜೇಂದ್ರ ಮೇಡಮ್, ಹೇಳಿ ಹೇಳಿ ರಾಜೇಂದ್ರ ಅವರೇ, ಎಂತಾಯ್ತು? ಟೈಮ್ ಔಟ್ ಕೊರಂಡ ಎಲ್ಲೆ ಮುಟ್ಟ ಬರ್ರೆಗ್ ಆಪುಜಿ ಅಂದಂದು. 24 ಅವರ್ಸ್ ಟೈಮ್ ಔಟ್ ಕೊರೊಡು ಅತೆ ಅಂದ್. ಮಸ್ತ್ ಮಸ್ತ್ ಪೊರ್ಲು ತೋಜುವರ್ ಬಾವ. ಎಂಚಿನಿ ಸಿಂಪಲ್ ಸಿಂಪಲ್ ತೂಲೆಗೆ. ಅಯ್ಯೋ they, ಬಾವ ಡ್ಯೂಟಿ ಪೋತೇರ್. ಅರೆಗ್ ಬಾವನೊಂಜಿ ಕೇಂಜಿ ರಾಪಿನೇ ಇಜ್ಜತೆ ಸಿಂಪಲ್. ಅಯ್ಯೋ ದೇವರೇ. ಕೊಚ್ಚಕೋಡಿ ಮನಸ್ಸು, ಅದು 16ರ ವಯಸ್ಸು. ಮಾತು ಮಾತಿ. ಬ್ಯಾಡ್ ಬ್ಯಾಡ್ ಕಮೆಂಟ್ಸ್ ಬಂದಾಗ ಎನ್ನ ನಿದ್ರೆ ಪೋಂಡು ಅವು ಅವೇ ಬ್ಯಾಡ್ ಕಮೆಂಟ್ಸ್ ಬಂದಾಗ ಅರ್ ನಿದ್ರೆ ಒಡೆ ಪೋಂಡು ಗೊತ್ತಿದ್ದಾರೆ. ಈರೇನ ಕೊರ್ನಿ ಐಡು ಏರು ಕೊರ್ನಿ ಅವು ಎಂಕ್ ಏರು ಕೊರ್ನಿ ಪುದಾರ್ ತೋಜಿದ್ದು ಜೈಟ್ ಟೈಮ್ ಡೌಟ್ ತೋಜಿನ ಆತೆ ಇಜ್ಜಿನ ಮಸ್ತ್ ಪೊರ್ಲಾತು ಸಂಗ. ಅಯ್ಯೋ ದೇವ ಇಜ್ಜಿ ಓಲ್ ಪೊರ್ಲು ನಮ್ಮ ಒಂಚೂರು ಪೌಡರ್ ಪಾಡ್ದು ಒಂಚೂರು ಫೌಂಡೇಶನ್ ಪಣ ಮಾತ್ರ ಪೊರ್ಲು ಇಜ್ಜಿಡ ದಾಲ ಪೊರ್ಲು ಇಜ್ಜಾನ್ ಇಲ್ಲಡ ಬತ್ತು ತೂಂಡ ಎನ್ ಯಾನ್ ಇತ್ತ ತೂಪಿನೆಕ್ಲ ಇಲ್ಲಡ ಬತ್ತು ತೂಂಡ ಮಸ್ತ್ ವ್ಯತ್ಯಾಸ ಉಂಟು. ಯಾನ್ ಬ್ಯಾಡ್ ಬಾಯ್ ಪನೊಂದು ನಾ ಈರ್ ಬ್ಯಾಡ್ ಬಾಯ್ ಅಂದನ್ ತುಳು ತೆಲ್ತದು ಅಂತೂ ಪಾತೆರೆಗ್ ಇಜ್ಜಿ ತೆಲ್ತುಂಡ ತೆಲ್ತುಂಡ ಅಂತೂ ಪನರೆಗೆ ಇಜ್ಜಿ ಓ ಅಂಚ ತೆಲ್ತುಂಡ ಮುಕ್ಕುನನೇ ಪದ್ಯ ಪನ್ಪುನನೇ ಬೇತೆ ಓಲ ಪನ್ಪುಜಿ ಪೊಂಜೋ ಅಂದಿಯೇ ಮುಕ್ಕುನ ಪಂಡ ನಮಗೆ ಫಸ್ಟ್ ಆದ್ಕೊಂಡು ನಮ್ಮ ಮನಸ್ಸು ಪೂರ ತಿಂದು ಗಟ್ಟಿ ಉಣೋಡು ಗಟ್ಟಿ ಉಂಡುದು ತಿಂದು ಬರೋಡು ಇತ್ತೆ ತಿನ್ಯ ಬತ್ತುಂಡು ಗೊತ್ತಾಂಡೆ. ಈಗ ತಿಂದದ್ದು ಬಂತು ಮತ್ತೆ ಸೀಕ್ ಸಂಕಟ ಪೂರ ಜಾಸ್ತಿ ಆಪುಂಡು I ಹೊಡ್ದು ಪಕ್ಕ ಸೀಕ್ ಸಂಕಟ ಪೂರ ಬರ್ಪುಂಡು ಅಪಗ ನಮಗ ತಿಂಡ್ರೆ ಆಪುಂಡು ಇಜ್ಜಿ ಇತ್ತೆ ತಿನ್ನೇನೆ ನಮ್ಮ ಉಂದು ಒಂಜಿ ಬಾರಿ ಖುಷಿ ಅಂಚ ಯಾಕೆ ತಿನ್ಪಿನ ಟೈಮ್ ತಿನ್ನೋಡು ಬಕ್ಕ ತಿಂಡ್ರೆ ಅಂದಿನ ಟೈಮ್ ನಮಗೆ ತಿಂಡ್ರೆ ಆಪುಂಡು ಇಜ್ಜಿ ಅಂದ್ ಗೊತ್ತಾಪುಜಿ ಅಂಚ. ಓ ಪನೊಂದುಲ್ಲೆ ರಾಜೇಂದ್ರ ಯಾನ್ ಸುರುಟು ಕೊರ್ನಿ ಬೊಕ್ಕ ಆ ಈರ್ ಕೊರ್ನ ಬೊಕ್ಕ ತುಷಾರ್ ಕೊರ್ನೆ ಆವ ಒಂದೊಂದು ಅವು ಪಂಡ ದಾದ ಹೈಡ್ ಮಲ್ತ್ರ ಕೂಡ ಯಾನ್ ಪೋ ದೆಪ್ಪೊಡು ಆಪುಂಡು ಅವು ಬಂಗ ಉಂಡು ಎಂಕ್ ಒರ ನೆನೆಪಾಪುಜಿ ಎಂಚ ದೆಪ್ಪುನಂದು ಅವು ನನ್ನ ಮೋನ ಆಪೆ ಮೋನ ಆಪುಂಡು ಅದೇ ಚಾನಲ್ ಮೋನ ಆನಾಗ ಬೊಕ್ಕ ನಮಕ್ ಎಂಕ್ ಎಂಕ್ ಗೊತ್ತಾಪುಜ ಒರ ದೆಪ್ಪುನು ಎಂಚ ಅಂದ್ ಅಪಗ ಟೈಮ್ ಔಟ್ ಕೊರಿಯಡ ಮಲ್ಲಿಜಿ ಅಕುಲೆಲ್ಲ ಎಲ್ಲೆ ಬರ್ಪೆರತ ಎಲ್ಲೆ ಎಲ್ಲೆ ಎಲ್ಲಂಜಿಲ ಬರ್ಪೆರ್ ಅಕುಲು ಯಾನ್ ಸುರುಟು ಮಲ್ಲಿಜಿ ಮಲ್ಲಿಜಿ ಅವು ಬ್ಯಾಡ್ ಕಮೆಂಟ್ ಎಲ್ಲ ಕೊರೊಡೆ ಆಪುಂಡು ಅವು ಎಂಕ್ಲೆಲ ತೂನಗ ಒರ ಮಸ್ತ್ ಉಂದು ಆಪುಂಡು ಕಮೆಂಟ್ಸ್ ಬನ್ನಗ ಕೋಪ ಬರ್ಪುಂಡು ಪಕ್ಕ ಅಲರ್ಟ್ ಆಪೆ ಅಂದಂದು ಮಾತಿರ್ಲೆ ಅವು ಮಾತಿರ್ಲ ತುಷಾಂತ್ ಬ್ಯಾಡ್ ಕಮೆಂಟ್ಸ್ ಬನ್ನಗ ಮಾತಿರ್ಲ ಕೋಪ ಎಂಕ್ಲೆಲ ಕೋಪ ಮೂಲು ಕುಲೊಂದು ಎಂಕ್ ಲೈವ್ ಮಲ್ಪುನಗ ಎಂಕ್ಲೆಲ ಅವು ಮೆಸೇಜ್ ತೂನಗ ಎಂಕ್ಲ ಐಡ್ ದುಂಬೇ ಕೆಲವು ಅವೆನ್ ಡಿಲೀಟ್ ಮಲ್ಪುವೆರ್ ಅವು ಒಂಜಿ ಎಡ್ಡೆ ಆಪುಂಡು ಆ ಮೆಸೇಜ್ನ್ ಇಜ್ಜಿಂಡ ಎಂಕ್ಲೆಲ ಬೇಜಾರ್ ಆಪುಂಡು ಅವೆನ್ ತೂದು ಒರ ನಮ್ಮಲ ಒಂಥರ ಮೌನ ಆಪ ರಪ್ಪ ಬೊಕ್ಕ ಉಡ್ಪ ಅಂಚ ಇನಿ ಲೈವ್ ಕರೆಂಟ್ದ ಬೇಲಿ ಲೆಕ್ಕ ಕರೆಂಟ್ ಎಂಚಿನೆಕ್ಕಿ ಸಿಂಪಲ್ ಬಾಯ್ ದಾದ ತಿನ್ಪುನ ಟೈಮ್ ತಿನ್ನೋಡು ಈ ಆಚಾರ್ಯನ ತೂಲೆಗೆ ಯಾರು ಬಂದಿನಿ ಯಾನೊಂಜಿ ತಿನ್ಪುನ ಪನ್ಪಿನಿ ಅಕುಲು ಬೇತೆನೆ ಪನ್ಪುಂಡು ಬೊಕ. ತಿಂಡಿ ಪ್ರಿಯರು ನಾವೆಲ್ಲ ಅತಿ ನಾವು ತಿಂಡಿ ಪ್ರಿಯರು ಅಂದತ್ತ ಮಲ್ಲೆ ನಮ್ಮ ತುಳುನಾಡು ಏತ್ ಬಗೆತ ತಿಂಡಿ ಉಂಡು ತಿನ್ಪುನಾಂಡಲ ಬಾವ ನನ್ನ ಜೀವ ಪನೊಂದುಲ್ಲೆರ್ ಅಂದಂದು ಬಾವ ಈರ ಜೀವ ಅವೇ. ಎಂತ ಕ್ಷಣ ನೆನೆದರೆ ತಲ್ಲಣ ತನ್ನಿಂತಾನೇ ಎದೆಯಲಿ ಪ್ರೀತಿಯ ನರ್ತನ. ಎನ್ನ ಲೈವ್ ಅಂಚಿನ ಜನಕುಲು ಬರ್ಪುಜೆರ್ ಅಕಲೆಗ್ ಧೈರ್ಯ ಧೈರ್ಯ ಬರ್ಪುಜ ನಂದಿ ಈರ್ನ ಲೈವ್ ಬರ್ಪುಜೆರ್ ಬೊಕ ರಾಹುಲ್ ಬ್ರೋನ ಲೈವ್ ಪೂರ ಬರ್ಪುಜೆರ್ ರಾಹುಲ್ ಬ್ರೋ ಅಂಚಿನ ಆರ್ಲ ಮಸ್ತ್ ನೆರ್ಪೆರ್ ಅಕ್ಲೆ ಪೂರ ನಿಕಲ ಪೂರ ಲೈವ್ ಬರ್ಪುಜಿ ಎಂಕಲ್ನ ಲೈವ್ ರಪ್ಪ ಬರ್ಪುಂಡು ಅಕುಲು ಹೌದಾ ಎಂದು ಗೊತ್ತಾಪುಜಿ ಎಂಕ್. ಕಾಫಿ ತಿಂಡಿ ಆಯ್ತಾ ಅಂತ ಹೇಳ್ತಾ ಇದ್ದಾರೆ ಸತೀಶ್ ಶೆಟ್ಟಿ. ಆಗಿದೆ ಆಗಿದೆ ನಂದು ಕಾಫಿ ತಿಂಡಿ ಆಗಿದೆ, ನಿಮ್ದು ಆಯ್ತಾ ಅಕ್ಕ? ಬಸಳೆ ಒರಿಂಡು ಅಂಚಿನ ಉಪ್ಪಡು ಬಿಡ ಬಸಳೆ ಅಂಚಿನ ಉಪ್ಪಡು ದಾಲ ಮಲ್ಪೊಚ್ಚಿ ಬಸಳೆದ ಬಸಳೆ ಕಬಾಬ್ ಮಲ್ಪಲೆ ಲಂಜಿ ಬಸಳೆದ ಕಬಾಬ್ ಮಲ್ಪೆರ ಆಪುಡ ತೂಲೆ ಇರೇನ ಮೋನಿಡ್ ತೆಲಿಕೆ ತೂವೊಡು ಅಂಚ ಗಮ್ಮತ್ ಪಾತೆರ್ನಿ ಸಂಗು ಹೇಳ್ತಾ ಹಾ ಪಾತೆರ್ನಿ ಪಾತೆರ್ನಿ. ನೇರ ಪ್ರಸಾರಕ್ಕೆ ಬಂದವರಿಗೆ ಎಲ್ಲರಿಗೂ ಕಾಫಿ ತಿಂಡಿ ಆಯ್ತಾ? ಯಾನ್ ಕಾಫಿ ತಿಂಡಿ ಕೊರ್ಪರ ನಿನ್ನೆ ಈರ್ ಕಾಫಿ ತಿಂಡಿ ಆಯ್ತು ಅದಕ್ಕೆ ನಾನು ನಾನು ಮಾತೆರಲ್ಲ ಆತನ ಕಾಫಿ ತಿಂಡಿ. ಸಂಗೀತಕ್ಕ ಏನು ದಾದೆ ಸಿಂಪಲ್ ಬಾಯ್ ಈರ್ಲೊಂಜಿ ಸಾಗರ ಅವು ಎಂಕ್ ಅಂಚನೆ ಆಪುಂಡು ಅವು ಸಾಗರ್ ತೋಜೊಡೊಂದು ಯಾನ್ ಸರಿ ಬೊಕ್ಕ ಮನ್ಪುನು ಇತ್ತೆ ಮುಟ್ಟ 15 ಅಂದಿ ದೇವಾ ಆತ್ ಮಲ್ದರ ಅಯ್ಯೋ ದೇವರೇ ಹ್ಯಾಕರ. ಕೋಟಿ ಪಲ್ಲವಿ ಹಾಡುವ ಕನಸು ಇದು, ಕನಸು ವಾರಣ ಕಣ್ಣಿನ ಬೆಳಕು ಇದು. ಈ ಯೌವನ ತುಂಬಿದ ಬದುಕಿನಲ್ಲಿ, ಇನ ಬೆಳ್ಳಿ ಹಬ್ಬದ ನಗುವಿನಲ್ಲಿ, ಒಂದೇ ಇಬ್ಬನಿಯೊಳಗಡೆ ಕೋಟಿ ಸೂರ್ಯನ ಬಿಂಬವಿದೆ. ಒಂದೇ ಕೊರಳಿನ ಧ್ವನಿಗೆ ಕೋಟಿ ಹೃದಯದ ಸ್ಪರ್ಶವಿದೆ. ಕುಲೆಕ್ ಬಲಸುಲು ಇರೆಗ್ ಇಜಿಂಡ ಕುಲೆಕ್ ಬೇಜಾರಾವು ಯಾನ್ ಬೊಡು ನಡುಟು ಒಲ್ಪಡ್ದು ಬತ್ತಿನಿಯೋ ದೇವ. ಈ ಸಿಂಪಲ್ ಎಂಚಿನಿ ಸಿಂಪಲ್ ಅಂಚ ಪೂರ ಮೆಸೇಜ್ ಓಕೆ అని చెప్పి ఆవు ఎక్కడ చెప్పే ಬಂದು పోతున్నా, ಎಕ್ಕಡ చెప్పే ಬಂದು పోತಿన్నారు ಕೂಡ ಇತ್ತರಲ್ಲಿ ಇತ್ತ ಕೂಡ ನೇರಲ್ಲ ಕೂಡ ಬ್ಯಾಡ್ ಕಮೆಂಟ್ ಬತ್ತಲ್ಲ. ಏನು ಪೊರ್ಲು ಇಜ್ಜಾರ ಮಲ್ಲ ಇಜ್ಜಿ ಹೆಂಗ್ ಗೊತ್ತು ನಾನು ಪೊರ್ಲು ಇಜ್ಜ. ಅಯ್ಯೋ ದೇವರೇ. ಉಮಾಶಂಕರ್ ಭಂಡಾರಿ ಅವರು ಬಂದ್ರು. ಆ ಉಲ್ಲಾರ ಇಜ್ಜಾರ ಅನ್ನು ಗೊತ್ತಾವು ಜಾ ಮೆಸೇಜ್ ಓಲ ಆಡಿರ್ತಾರೆ ಹೆಂಗ್ ದಾಲ ಬೇಜಾರು ಇಜ್ಜಿ. ಉಮಾಶಂಕರ್ ಅವರೇ, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆ ನೀವು ಹೊಸಬರಾಗಿದ್ರೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಕ್ಕ ಇರೆಗ್ welcome live. ಬಕ್ಕ ಚಾಪರಿರಾ ತಿಂಡಿ ತಿಂಡರಾ ದಾದ ತಿಂಡಿ. ಲಾವಣ್ಯ ಸಿಸ್ ಬಂದ್ರು. ಹಾಯ್ ಲಾವಣ್ಯ ಸಿಸ್, welcome. Lavanya ಸಿಸ್, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ ನಿಮ್ದು? ಪಕ್ಕ ಅಲರ್ಟ್ ಆಪೆ, ನೋ ಪ್ರಾಬ್ಲಮ್. ಓಕೆ ಓಕೆ, ಇರಿ ನಿದ್ರೆ ಹರಪು ಜಾನಿತ್ತೆ. ತುಳುನಾಡು ಆಚಾರ್ಯ ಆಯ್ ಲಾವಣ್ಯ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ಆಚಾರ್ಯ ಬಾಲೆ ಅವರು. ಯಾನ್ ಲೈವ್ ಎಂಡ್ ಮಲ್ಪಗಂದೆ ನೀನೆ ಜನ ಅಲ್ಲೇರು ಜನ ಎಂಚ ನನ್ನ ಮ್ಯೂಟ್ ದಿದ್ ಪೋಡ ಅನ್ನಪ್ಪುಂಡು ಬೇಲೆ ಉಂಡು. ಎನ್ನ ಐಡಿ ಪಿನ್ ಮಲ್ಪುಲೆ ಮಲ್ಪೊಡ ಯಾನಿತ ನನ್ನ ಎಂಡ್ ಮಲ್ಪುಡ ಅಂದ್ ಎನ್ನೆ ಎಂಡ್ ಮಲ್ಪುಡ ಅದೇ ಮಲ್ತೆ. ತುಷಾಂತ್ ನೋಡಿ, ತುಷಾಂತ್ ಅವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿ ಕನೆಕ್ಟ್ ಆಗಿ ಆಯ್ತಾ. ಉಲ್ಲಾರು ಆ ಉಲ್ಲೆ ಉಲ್ಲೆ ಯಾನುಲ್ಲೆ ಯಾನುಲ್ಲೆ ನಾನಿದ್ದೇನೆ, ನಾನಿರುವುದೇ ನಿಮಗಾಗಿ. ಕಣ್ಣೀರೇಕೆ ಬಿಸಿ ಉಸಿರೇಕೆ, ಬಾಳುವಿರೆಲ್ಲ ಹಾಯಾಗಿ, ಬಾಳುವಿರೆಲ್ಲ ಹಾಯಾಗಿ. ಸೂಪರ್ ವಾಯ್ಸ್ ಸಿಸ್ಟರ್, ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಆಗಿದೆ ಆಗಿದೆ, ಊಟ ಅಲ್ಲವ ತಿಂಡಿ ತಿಂದದ್ದು, ಊಟ ಮಧ್ಯಾಹ್ನಕ್ಕೆ. ಸುರೇಶ್ ಅವರು ಸಪೋರ್ಟ್ ಇದ್ದಾರೆ, thank you. Super support ಇದೆ ಲಾವಣಿ ಸಿಸ್, thank you. Tiffin ಆಯ್ತಾ ಲಾವಣ್ಯ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡು ಆಚಾರ್ಯ ಬಲೆಯವರು. ಅಂದ್ ಲಾವಣ್ಯ ಸಿಸ್ ಟಿಫಿನ್ ಆಂಡೇರ್ನಾ ದಾದ ತಿನ್ಯಾರಾ? ಸಾರಿ ಸಾರಿ, ಕನ್ನಡ ಕನ್ನಡ. ಟಿಫಿನ್ ಆಯ್ತಾ ಲಾವಣ್ಯ ಸಿಸ್? ಹಾಯ್ ಲಾವಣ್ಯ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ. ಪಿ ಕನೆಕ್ಟ್ ಆಗಿ ಕೆಲವು ಒಂದು ಗಂಟೆ ಕಳೆದ ನಂತರ ರಿಟರ್ನ್ ಮಾಡುತ್ತೇನೆ. ಹೌದೌದು, ನೋಡಿ ನೋಡಿ, ಇಲ್ಲಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗದವರು ಕನೆಕ್ಟ್ ಆಗಿ ಆಯ್ತಾ, ಮತ್ತೆ ರಿಟರ್ನ್ ಮಾಡ್ತಾರೆ ಅವರು. ಎಂತ ಸ್ಪೆಷಲ್ ಲಾವಣ್ಯ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ. ಗೆಳತಿ ಗೆಳತಿ ಒಳೆವಂತ ಮನಸ್ಸಿಗಿವಳು ಒಡತಿ. ಕಿವಿ ಹಸಿರು ಸಿರಿಯಲಿ ಮನಸ್ಸು ಮಿಡಿಯಲಿ, ನವಿಲೇ ನಿನ್ನಾಂಗಿಯೇ ನವಿಲೆ, ನಿನ್ನಂತೆಯೇ ಕುಣಿದೆ ನವಿಲೇ ನವಿಲೇ. ದೋಸೆ ಪನೊಂದುಲ್ಲೇರು ದೋಸೆ ನಮಗೆ ಕೂಡ ದೋಸೆ, ಅಮ್ಮ ಮಾಡಿದ ದೋಸೆ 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 ಪಣ್ಣಗೆ ಇಂಕ ಅಂಗನವಾಡಿ ಪದ್ಯನೇ ಬರ್ಪುಂಡು ದೋಸೆ ದೋಸೆ. ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೇ, ಬೆಳ್ಳಿಯ ಮೋಡದ ಅಲೆಗಳ ನಡುವೆ ಚಂದಿರ ನಗುತಿಹನೇ. ಲಾವಣ್ಯ ಗಿಫ್ಟ್ ಕೊರಿಯ ಬಂದ ಲಾವಣ್ಯ ಸಿಸ್ ನಿಮಗೆ ನಮ್ಮ ಸಿಂಪಲ್ ಬಾಯ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ. ಮತ್ತೆ ತುಷಾಂತ್ ಮಂಜುನಾಥ್ ಇದ್ದಾರಲ್ಲ ಇಲ್ಲಿ, ಅವರಿಗೆ ಅವರದ್ದು ಕೂಡ ಲೈವ್ ಉಂಟು, ಮತ್ತೆ ಅವರದ್ದು ಚಾನೆಲ್ ಉಂಟು, ಅವರಿಗೆ ಕನೆಕ್ಟ್ ಆಗಿ ಆಯ್ತಾ. ಓಂ ನಮಃ ಶಿವಾಯ ಅಂತ ಹೇಳ್ತಾ ಇದ್ದಾರೆ. ನಮಃ ಶಿವಾಯೋ ನಮಃ ಶಿವಾಯೋ ಹರ ಹರ ಬೋಲೆ ನಮಃ ಶಿವಾಯೋ. ಗಂಗಾಧರ ಹರ ಗಂಗಾಧರ ಹರ ಹರ ಬೋಲೆ ನಮಃ. ಎರೆಗ್ ಮರ್ಲು ಅವಡ ಅಕುಲು ಇರಿಗ್ ಬತ್ತದ ಅಂಡು ಏರ್ಲಿಯೇ ಏರು ಏರ್ ಬತ್ತೇರ್ ಪನ್ಲೆ. ಅಂತ ನಾನು ಲೈವ್ ಎಂಡ್ ಮಲ್ಪುಂಡು. ನನ್ನ ಜನ ಕಮ್ಮಿ ಆಯ್ರು. ಅಂಚೆ ನಾನು ಲೈವ್ ಎಂಡ್ ಮಲ್ಪುಂಡು. ಬೇಲೆ ಉಂಡು ಸಿಂಪಲ್ ಬಾಯ್, ಮಸ್ತ್ ಬೇಲೆ ಉಂಡು. ನನ್ನ ಲೈವ್ ಎಂಡ್ ಮಲ್ಪ ಅಂತ ಕೊಡ್ತಾವೆ. ಪಿನ್ ಐಡಿ ದುಬೈ, ನನ್ನ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ದುಬೈ ನೋಡುವವರಿಗೆ. ನೋಡಿ, ಇವರು ಪಿನ್ ಐಡಿಗೆ ಕನೆಕ್ಟ್ ಆಗ್ಯಾರ. ಯಾರೆಲ್ಲ ಕನೆಕ್ಟ್ ಆಗಿ? ಸಿಂಪಲ್ ಬಾಯ್, ಪಿನ್ ಐಡಿಗೆ ಒಂದು ಕನೆಕ್ಟ್ ಆಗಿಯಾ? ಲಾವಣಿ ಸಿಸ್, ಪಿನ್ ಐಡಿಗೆ ಕನೆಕ್ಟ್ ಆಗದಿದ್ರೆ ಕನೆಕ್ಟ್ ಆಗಿ, ಆಯ್ತು ಲಾವಣಿ ಸಿಸ್? ಮತ್ತೆ ಅವರು ಎಂಡ್ ಮಲ್ಪಲೆ ಇಜಿನ ಯಾನು. ಅಯ್ಯೋ ದೇವ, ಈ ಸಿಂಪಲ್ಗೆ ದಾದ ಆಪುಣೆ ಗೊತ್ತಾವ ಜಲ. ಎಂಡ್ ಮಲ್ಪಲೆ, ಜನ ಒಲ್ಲೆರಿಯೇ. ಯಾನ್ ಎಂಡಿ ಎಂಡ್ ಮಲ್ಪಲೆ, ಜನ ಬರ್ಪಿ. गोरी तेरा गाबो बड़ा प्यारा, मैं तो गया मारा आके यहाँ रे. ओ पिया, ओ पिया, लेके डोलिया, ओ पिया, ओ पिया, लेके डोलिया, चलो मैं तेरी गली, चलो मैं तेरी गली. पिया के गले जो लागी जग से बड़ी, आज जग से बड़ी. ओ पिया, ओ पिया, लेके डोलिया. ಮರ್ಲಾಂಡ ಕೈಡ್ ಪ್ಲೇಟ್ ಕೊರ್ಡೆ. ಸಿಂಪಲ್ ಬಾಯ್ಗೆ ತೂಲೆ. ಹರೇ ರಾಮ ಹರೇ ಕೃಷ್ಣ ಅಂತ. ಎದ್ದರೆ ಜನನ, ಮಲಗಿದ ಮಲಗಿದರೆ ಮಸನ. ಅವೆಂಚಿನೇ ಅವೆಂಚಿನ ತುಂತುರು ಅಲ್ಲಿ ನೀರ ಹಾಡು, ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಲಾವಣಿ ಸಪೋರ್ಟಲ್ಲಿದ್ದಾರೆ. Thank you, thank you Umashankar ಅವರು, thank you. Lavani sister ಸಪೋರ್ಟಲ್ಲಿದ್ದಾರೆ, thank you Lavani. Super ಹಾಡು ಅಂತ ಹೇಳಿದ್ರು. ತುಂತುರು, ಆ ತುಂತುರು ಅಲ್ಲಿ ನೀರ ಹಾಡು, ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಹಗಲಿರಲಿ ಇರುಳಿರಲಿ, ನೀನಿರದೆ ಹೇಗಿರಲಿ? ನನ್ನ ತುಂಬು ಹೃದಯ ನೀ ತುಂಬಿದೆ, ನಿನ್ನ ಈ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು. ಎ ಬಿ ಪಾಟೀಲ್ ಅವರು ಬಂದರು. ಹಾಯ್ ಎ ಬಿ ಪಾಟೀಲ್ G, welcome. A B Patil ಅವರೇ, ಒಂದು ಲೈಕ್ ಕೊಡಿ. ಸಬ್ ಆಗದಿದ್ರೆ ಸಬ್ಬಾಗಿ, ಆಯ್ತಾ? ಓಕೆ ಅಣ್ಣ, ಲೈವ್ ಎಂಡ್ ಮಲ್ಪ. Thank you so much. ಅಕ್ಕಿ ಕೊಟ್ರಪ್ಪ ಅವ್ರು ಬಂದ್ರು. ಹಾಯ್ ಅಕ್ಕಿ ಕೊಟ್ರಪ್ಪ ಅವರೇ, ನಮಸ್ತೆ. ಅದು ಹಾಗಲ್ಲ, ಎದ್ದರೆ ಜನನ, ಮಲಗಿದರೆ ಮರಣ, ಯಾವುದು ನಿನ್ನ ಜನ್ಮದಿನ ಅಂತ ಹೇಳ್ತಾ ಇದ್ದಾರೆ. ಅಕ್ಕಿ ಕೊಟ್ರಪ್ಪ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಓ, ಹಾಗೆ. ಅದು ಅದು ಹಾಗಲ್ಲ, ಎದ್ದರೆ ಜನನ, ಮಲಗಿದರೆ ಮರಣ, ಯಾವುದು ನಿನ್ನ ಜನ್ಮದಿನ? ಅಕ್ಕಿ ಕೊಟ್ಟಪ್ಪ ಅವರೇ, ಲೈವ್ಗೆ ಒಂದು ಲೈಕ್ ಕೊಡಿಯಾ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಲಾವಣ್ಯ ಸಿಸ್. ಅಭಿ ಪಾಟೀಲ್ ಅವರೇ, ಲೈಕ್ ಕೊಡಿ. ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ. ಓಕೆ, ನಾನು ಇನ್ನು ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ. Thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಅವರಿಗೆ ನಿಮ್ಮದು ಪಿನ್ ತೆಗ್ತಾ ಇದ್ದೇನೆ. Thank you so much ಎಲ್ಲರಿಗೂ ಕೂಡ. ಆದರೆ ಸಂಜೆ ಬರ್ತೇನೆ 4:30ಕ್ಕೆ ಲೈವಿಗೆ, ಇಲ್ಲದಿದ್ದರೆ ನಾಳೆ ಬೆಳಿಗ್ಗೆ. ಅಲ್ಲಿವರೆಗೂ thank you so much, bye all, bye. ಮತ್ತೆ ಸಿಗುವ. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ಇವತ್ತು ಸಂಜೆ 4:30ಕ್ಕೆ, ಇಲ್ಲದಿದ್ದರೆ ನಾಳೆ ಬೆಳಿಗ್ಗೆ 8:30ಕ್ಕೆ. ಅಲ್ಲಿವರೆಗೂ take care, bye all, bye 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 bye. ಓ ಲಾವಣ್ಯ, ನೀ ಸಿಕ್ಕಿದೆ ನನ್ನ ಪುಣ್ಯ, ನಿನ್ನಂತ ಗೆಳತಿ ಪಡೆದೆ ನಾನೇ ಧನ್ಯ, ನೀ ಇಲ್ಲವಾದರೆ ನನ್ನ ಜೀವನ ಶೂನ್ಯ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ. ಅದು ಕವನ ಆಯ್ತಾ ಲಾವಣ್ಯ ಸಿಸ್? Thank you, thank you so much, bye all, bye.